ನಮಸ್ಕಾರ. ಕಣ್ಣ ಪಾಪ ಕರಿಯೋಡು, ಬದುಕು ಧನ್ಯ ಆವಡು, ನಮ್ಮ ಬದುಕಡು ಕಬ್ಬಿನಂಚಿತ್ತಿನ ಮಾತ ಕಷ್ಟೊಳೆನು ನಂಬಿನಡೆ ಇಂಬು ಕೊರ್ದು ನೂಲುದಾತ ನುಗುತೆ ಬಾರದಾತ ಕೋರೆದ ಅಂತನಲ್ಕ ಕಾಪುನಂಚಿತ್ತಿನ ಒಂಜಿ ಸಗತಿಗೆ ಸತ್ಯೋಳು ಮಾಯೋಳು ಅಂತ ಲೆತ್ತೊಂದು ಬತ್ತೇರು. ಅಕ್ಲಿನ ಮಲ್ಲ ಭಾಷೆಯ ದೈವ ಅಂತ ಲೆತ್ತೇರು. ಅಂಚಿತ್ತಿನ ದೈವದ ಕೊಡಿಯಡಿಡು ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ಲೆಕ್ಕ ತನ್ನ ವಿಶೇಷವಾದ ತನ್ನ ಬದುಕಡು ಇಂಬುನು ಪಡೆಯೊಂದು ಬತ್ತೇರು. ಅಂಚಿತ್ತಿನ ದೈವದ ಕಲ ಇನ್ನಿತ ದಿನ ಒಂಜಾತ ಜನಕಲ್ನ ಬದುಕಡು ಜಗತ್ತದ ಜನಕುಲು ಈ ನೆಲಟ್ಟು ಬತ್ತದು ಈ ನೆಲತ ಕಾರ್ಣಿಕದ ಪೆರ್ಮೆನು ತೆರಿಯೊನ್ನಗ ಅಕುಲು ಸಾರ್ಥಕ್ಯವನ್ನು ಪಡೆಪನಂಚೊತ್ತನ ಸ್ಥಿತಿಗೆ ಕಣತುಂತಾದಡು. ತುಳುವ ನೆಲತ ದೈವದ ಕಲತ ಕಾರ್ಣಿಕ ಅವು ಅಳತೆಗೆ ಎಕ್ಕಂದಿನವು, ಎಣಿಕೆಗೆ ತಿಕ್ಕಂದಿನವು. ಅಂಚಿತ್ತಿನ ದೈವದ ಕಲಟು ಇಪ್ಪುನಂಚಿತ್ತನ ಮೈಮೆದಾದ ಒಂಜಾತ ಜಾತಿ ಜನಾಂಗಡು ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಸತ್ಯೊಳ್ನ ಕಲೆ ನಿಲೆ ಬಿಲೆದಾದ ಉದೇನ ತೆರಿಯೊನ್ನಂಚಿತ್ತಿನ ಅಂಚಿನ ಸಮಾಜಗೂ ತೆರಿಪಾವನಂಚಿತ್ತಿನ ಪ್ರಾಮಾಣಿಕ ಪ್ರಯತ್ನ ಈ ದೈವದ ಕಲಾ ಕಾರ್ಯಕ್ರಮಡು ಎಂಗ್ಲು ಮಲ್ತೊಂದುಳ್ಳ ಬಂದುಳೆ. ಇನಿತ ದಿನ ಬರೀ ವಿಶೇಷವಾದ ದೈವದ ಕಾರ್ಯಕ್ರಮಕ್ಕೂ ನಿಗಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತ್ರೆ ಮಲ್ಪಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ 4 0 1 0 ನಿಕ್ಕ ಲೆಪ್ಪು ಕೊರಲೆ ಪಾತ್ರೆ ಮಲ್ಪಲೆ. ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ದೈವಾರಾಧನೆ ಕ್ಷೇತ್ರದ ಒಂಜಿ ಅಧ್ಯಯನ ಕಾರ್ಯ ಅದು ತನ್ನ ಬದುಕಿಡು ಒಂಜಿ ಲೆಕ್ಚರರ್ ಆದಿತ್ಯರನ್ನಾಂಡ್ಲ ಆರು ಇನ್ನಿತ ದಿನ ದೈವಾರಾಧನೆದ ಬಗಿಟ್ಟು ಅವಲ ಜನ ಜಾತಿ ಜನಾಂಗದ ದೈವಳ್ನ ಬಗಿಟ್ಟು ಸತ್ಯೊಳ್ನ ಬಗಿಟ್ಟು ಮಸ್ತ್ ಅಧ್ಯಯನ ಮಲ್ತಿದ್ದಾರೆ ಗೌರವಾನ್ವಿತ ಸುಧೀರಣ್ಣೆ ನಮ್ಮೊಟ್ಟಿಗೆ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ. ಅಂಚನೆ ಅರೇನು ಕುಸುಮ್ಯ ಕಾರ್ಕಳ ಅಂದ ಲೆಪ್ಪಿರ ಅನ್ನ ಕಾವ್ಯನಾಮ. ಅಂಚನೆ ನಮ್ಮೊಟ್ಟಿಗೆ ಶೇಖರ ಕಡಂದಲೆ ಮಧ್ಯಸ್ಥರು ಇನಿ ವಿಶೇಷವಾದ ದೈವಳ್ನ ಎಡ್ಮೂರ ದೈವ ಕೇಳತ್ತೆ ಪೆರ್ನೆ ಅಂಚನೆ ತನ್ನಿಮಾನಿಗ ಭದ್ರಬಾರಿ ಕಡೆಂಜು ಇಂಚಿತ್ತಿನ ಸತ್ಯೊಳ್ನ ಕೊಡಿಯಡಿಟ್ಟು 10 ಕೂಡಿ ಕಲೆಟ್ಟು ಮುತ್ತುದಲ್ಕ ನುಡಿಕೊರ್ಪನಂಚಿತ್ತಿನ ಶೇಖರ ಕಡಂದಲೆ ನಮ್ಮೊಟ್ಟಿಗೊಳ್ಳಿರ ಆರ್ಲ ತನ್ನ ಬದುಕಿಡೆ ಆರು ವಿಶೇಷವಾದ ದೈವಳ್ನ ಬಗೆಟ ಅಧ್ಯಯನ ಮಲ್ತನಾರು ಆರ್ಲ ನಮ್ಮ ಲೇಸಿಡ ಬಾಲಗ ತಿರಿದೆಲ್ಲ ಶೇಖರನ್ನ ಮೊಕೆಡೆ ಎತ್ಕೊಳೊಂದಿಲ್ಲ. ವೀಕ್ಷಕ ಬಂಧುಳೆ ಮುಕುರು ಇನ್ನಿತ ದಿನ ಬಾರಿ ವಿಶೇಷವಾದ ಎಡ್ಮೂರ ಮಾಯಕಾರ್ಲಿನ ಬಗೆಟ್ ಪಾತ್ರೆ ಮಲ್ಪ ಈ ನಮ್ಮ ಚೌಕಟ್ಟನ್ನು ಮೀರಿದು ನಮ್ಮ ಏರ್ಲ ಪಾತ್ರೆ ಮಲ್ಪನ ಬರ್ಚಿ ಖಾಲಿ ಎಡ್ಮೂರ ಮಾಯಕಾರ್ಲಿನ ಬಗೆಟ ಮಾತಿರ್ಲ ಪಾತ್ರೆ ಮಲ್ಪುಗ ನಮಕ್ ನೆತ್ತ ಬಗೆಟ ಮಸ್ತ್ ತೆರಿನಂಚಿತ್ತನ ರಡ್ಡು ಜನ ಉಲ್ಲೇರು ನಿಗಲು ಮಾತಿರ್ಲ ಆ ನಿಗಲ್ನ ಟಿ ವಿದ ಎದುರು ಸೊಡ್ಡುಡು ಸಂಖ್ಯೆ ಬರಿತಂಡು ಅವಿನ ಓದ್ಲೆ ಐಕ ಕರೆ ಮಲ್ಪಲೆ ಪಾತ್ರೆ ಮಲ್ಪಲೆ. ವೀಕ್ಷಕ ಬಂಧುಳೆ ಒಂದು ಬರೀ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮ ಒತ್ತು ಪ್ರಾಯೋಜಕತ್ವಡೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲು ನಂಗೆ ಸಾದರಪಡಿಸವನಂಚಿತ್ತನೆ ಕಾರ್ಯಕ್ರಮ ನಿಗಲು ಮಾತಿರಲಿ ಎಂಕಲ್ನ ಈ ವಿಶೇಷವಾದ ಕಾರ್ಯಕ್ರಮ ಬೆರಿತಾಂಕೊರ್ಪನಕ್ಲೆಗೆ ನಿಗಲು ಬೆರಿಬುಟ್ಟುಲೆ ಪಣದ ಬಂಡೊಂದು ನಮ್ಮೊಟ್ಟಿಗೆ ಇಪ್ಪನಂಚಿತ್ತಿನ ಗೌರವಾನ್ವಿತರಡ ಪಾತ್ರೆಗತೆ ಮಲ್ಪಗ. ಶೇಖರಣ್ಣ ಭಾರಿ ಪಿರಾಕದ ಕಟ್ಲೆಲು ನಮ್ಮ ತುಳುನಾಡದ ದೈವಳ್ನ ಆರಾಧನೆ ತುಳುನಾಡು ನಮ್ಮ ಮೂಲದ ಕುಲು ಒಂದು ಬಣಪನಂಚಿತ್ತನ ಪಾತ್ರೆ ಬಕ್ಕೊಂಜಾತ ಜನಕುಲು ಬತ್ತು ಸೇರೊಣ್ಣ ಒಂದು ಈ ತುಳುನಾಡದ ಮೂಲ ಜನಾಂಗ ಆದಿಡು ಪ್ರಕೃತಿದ ನಡುಟು ತನ್ನ ಹಿರಿಯಾಕ್ಲಿನ ಅಂಜಿನ ಪ್ರಕೃತಿನ ಬಾರಿ ವಿಶೇಷವಾದ ದೈವತ್ವನತದ ಆರಾಧನೆ ಮಲ್ತೊಂದು ಬೈದೇರು. ಅಂಚಾನಗ ನಮ್ಮ ಈ ದೈವದ ಮೂಲ ಅತ್ತಂಡ ಈ ದೈವದ ಆರಾಧನೆ ಯಾನ ಬಂದ ನಿಖಲ್ನ ಜನಾಂಗ ಅಂದತ್ತ ತುಳುನಾಡಿಡು ಒಟ್ಟು ದೈವಳ್ನ ಆರಾಧನೆ ಈರ್ನ ಆಲೋಚನೆ ಆ ರೀತಿ ಬತ್ತಿತ್ತು. ತುಳುನಾಡು ಸುರುಕಾದ ನಮ್ಮ ನಮ್ಮೊಂದು ಬತ್ತಿನ ಓ ಸತ್ಯಲೋ ಬನ್ಪನ ಅಕಲಿಗೆ ಮಾತ ತರ ಬಗ್ಗ ಒಂದು ಅಂಚನೆ ಊರವ್ರ ಪಸರಣೆ ಮಲ್ಪನ ಅಂಚಿತ್ತಿನ ನಮ್ಮ ಟಿ ವಿಗೆ ಸೊಲ್ಮೇನು ಮಾತ ಸಂದಾಯಿತ ಮಲ್ತೊಂದು ದೈವ ಪನಿಪಿನ ಚಿತ್ತಿನ ನಂಬಿಕೆಡು ಮಾತ ಹಿರಿಯರು ನಮ್ಮೊಂದು ಬತ್ತಿನ ಚಿತ್ತಿನ ಸುತ್ತಲು ದೈವ ಅನ್ಬಣ್ಣದು. ಪಗ ದೈವ ಪನ್ಪಿನಾಡೆ ಮುಟ್ಟಾಗ ಪ್ರಕೃತಿಯ ಒಂಜಿ ರೂಪ ಪ್ರಕಾರ ಆರಾಧನೆ ಮಾತ ಮಲ್ತೊಂಬತ್ತು ಶಕ್ತಿ ಇದು ಮನ್ಪಿನಾಡೆ ಮುಟ್ಟ ತೂ ಒಂದು ಬತ್ತಿನ ಚಿತ್ರ ನಮ್ಮನ ತುಳು ಪರಂಪರೆ. ಪೂರ್ವಕಾಲದಿಂಚಿಲ ಹಿರಿಯರು ಮಾತ ನಮ್ಮಿನೇನೆ ನಮ್ಮ ಕಿರಿಯಾಕುಲು ಮಾತ ನಮ್ಮೊಂದಿನ ಮನ್ಪಿನ ವಿಚಾರ. ಹಿರಿಯರು ಬಣ್ಣಕನೆಕ್ ಮೂಲ ಬುನಾದಿಯರಿಗೆ ಎನ್ನಕ ನಮ್ಮ ಹಿರಿಯರು ಹಿರಿಯರ ಮಾರ್ಗದರ್ಶನೋಡು ಅವೇನು ಮಾತ ದೈವ ಪನ್ಪಿನ ಚಿತ್ರ ನಂಬಿಕೆಡು ಮಾತ ಇನಿ ನಮ್ಮ ನಮ್ಮೊಂದು ಬರ್ತದೆ ಇನಿಕ್ ಮಾತ ಕೋಡಿಲ್ಲ ತುಳುವ ಪರಂಪರೆ ನಮ್ಮ ದೈವಾರಾಧನೆ ನಿಲೆಟ್ಟು ನಮ್ಮ ಉಂತಿನಕು. ಅಜ್ಜಾದುಪ್ಪನಾಗ ಆಯಾಯ ವರ್ಗ ಜಾತಿ ಮಾತ ಆಯಾಯ ಪ್ರದೇಶಡು ಭಿನ್ನತೆಡು ಮಾತ ಆರಾಧನೆಗಳು ಮಾತ ದೈವೋಲ್ನ ಮಾತ ಇಬ್ಬರೇ ಅವು ಪರಂಪರೆ ಒಂಜಿ ಮುಗೇರ ಸಮುದಾಯಕ್ಕೆ ಒಂಜಿ ಒಂಜಿ ಸಮುದಾಯದ ಮಿತ್ತ ಆರಾಧನೆ ಮಲ್ಪಣ ಚಿತ್ತನ ಕೆಲವು ಶಕ್ತಿಲು ಬಂದ್ಬಿಳಕ ಎಂಕಲ್ಲ ಪೂರ್ವಿಕರ ಆರಾಧನೆ ಮಲ್ತೊಂಬತ್ತಿನ ಶಕ್ತಿಲು ಅವು ಕಲ್ಲು ಕಲ್ಲತ ಆರಾಧನೆ ಬಂದ್ಬಿಡ ಚಿತ್ರ ವಿಚಾರ. ನಿಖಲ್ನ ಇತ ಮುಗೇರ ಸಮುದಾಯದ ಎನ್ಮೂರ ಮಾಯಕಾರಲು ನಿಖಲ್ನ ಕುಲದೈವಳು ಅದೇ ಆಂಡ ಆಂಡ ನಿಖಲಿಗೆ ಈ ಕುಲದೈವಳೇ ದೈವಳ ಅತ್ತು ಕುಲದೈವದ ಚಾಕಿರಿ ಮಲ್ಪೊಡ್ಡ ನೇರ್ದಿಲ ಮೂಲದ ದೈವ ಬೇತ ದೈವ ಓ ದೈವ ಪ್ರಧಾನವಾದ ಇಲ್ಲು ತರ ಇಲ್ಲದ ಕುಟುಂಬ ಚಿತ್ರ ಹಿರಿಯರು ನಂಬಿನ ಬಂದ್ಬಿಡ ನಮ್ಮ ಇನಿ ನಮ್ಮ ಇನಿ ಓಲ ದೈವಲೇನು ಮಾತ ನಮ್ಮ ಕುಲತ್ತು ಅವೇನ ಆರಾಧನೆ ಮಾತ ನಮ್ಮನ ಅಜ್ಜಿಯರು ಅಥವಾ ನಮ್ಮನ ಜನ್ಮದಾತಿಯರು ಮಾತ ನಮ್ಮೊಂದು ಬತ್ತಿನೇಕೆ ನಮ್ಮ ನಮ್ಮೊಂದು ಅಜ್ಜ ಕುಟುಂಬ ತರವಾಡ ಭಿನ್ನವಾದ ಮಾತ ಅಧಿಕಾರದ ಶಕ್ತಿಲು ಬಂದ್ಬಿಡಕ ಕೆಲವು ಕಡೆ ವರ್ತೆ ಬಂಜುರ್ಲಿ ಕೆಲವು ಬಂದು ಕಡೆ ಕಲ್ಲುಟಿ ಬಂಜುರ್ಲಿ ಅಥವಾ ಆರಾಧ್ಯ ದೈವಲು ಮಾತ ಸೇರಿಗಿಡು ಮಾತ ಇತ್ತಿನ ಮಾತ ದೈವಲನ್ನ ಆರಾಧನೆ ಮಾಡ ಆಂಡಲ ಕುಲತ ದೇವೇರು ಬಂದಾಗ ಹಿರಿಯರ ದಿನೋದಿಂಚೆ ಇಂಚ ಕಲ್ಲು ಕಲ್ಲ ಅದು ಬಂದ್ಬಿಡ ಮುಟ್ಟ ಪೋಡು ಬಂದ್ಬಿಡ ಕೊಡು ಬ್ರಹ್ಮೇರು ಈ ಎಣ್ಮುರ ಸತ್ಯಲು ಇತರ ಧರ್ಮರಸ ಉಲ್ಲೈ ಬಕ್ಕ ಹಲೇರ ಪಂಜುರ್ಲಿ ಒಂದು ಮಾತ ಮೂಲ ಪರಂಪರೆ ಹಿಡಿದು ಕಲತ್ ಕಲ್ಲು ಕಲತ ದೈವಲು ಕಲ್ಲ ಕಲತ ಉದಾಹರಣೆ ಬೊಕ್ಕದ ಮಾತ ಬತ್ತಿನ ಅಪ್ಪೆ ಮಾಕಾಲ್ದೆ ಆದಿಪ್ಪರ್ಯಾವು ಕಲಕ ಬತ್ತಿನ ಚಾಮುಂಡಿ ಆದಿಪ್ಪರ್ಯಾವು ಕೆಲವು ಕೋಟಿ ಗುಲಿಗೆ ಉಂಡು ಕೆಲವು ಕೋಟಿ ನೆಲ್ಯರಾಯ ಉಂಡು ಒಂದು ಮಾತ ಪ್ರತ್ಯೇಕ ಪ್ರತ್ಯೇಕ ಸೇರಿಕೆಗೆ ಒಡೆ ಮಟ್ಟಕ್ಕೆ ಏನಾಗ ಅಪ್ಪೆ ಮಾಕಾಲ್ದೆ ಬತ್ತಿನಲ್ಲ ಪ್ರತ್ಯೇಕ ಸೇರಿಕೆ ಸೇರಿಗೆ ಸೇರಿಗೆ ಅಂಚ ಸುಧೀರಣ ಎಡ್ಮೂರ ಮಾಯಕಾರ್ಲು ನಮಕ ಕೇಂದ್ರಗನೇ ಬಾರಿ ಖುಷಿ ಆಗುನು ಎಡ್ಮೂರ ಮಾಯಕರ್ಲು ಒಂದು ಎಡ್ಮೂರು ಬಣಪುನ ಊರುದವ ದುಂಬದ ಕಾರುಳು ಆ ಸತ್ಯೊಳ್ನ ಪುದರ್ ಬಂಡ್ರ ದಾಂತಿನಕ ಮಾಯಕಾರ್ಲು ಒಂದು ಬಣಪುನವ ಎಡ್ಮೂರ ಮಾಯಕಾರ್ಲು ಪಂಡ ವಾ ಸತ್ಯುಳು ಅತ್ತಂಡ ಆರಾಧನೆ ಆಪನಂಚತ್ತ ನಕ್ಷತ್ರಲು ಎಡ್ಮೂರದ ಮಾಯಕಾರ್ಲು ಪಂಡಂಡ ಸುರುಟೊಂಜೆ ಸ್ಪಷ್ಟ ಮಲ್ಪೊಡು ಎಂಗ್ಲನ ಕಾರ್ಲ ಭಾಗ ಪೋಡುಂದಂಡ ಎಡ್ಮೂರ ಮಾಯಗಾರ್ಲು ಪಂಡ ಮುಗೇರ ಸತ್ಯಲು ಮುಗೇರ ಸತ್ಯ ಎಡ್ಮೂರ ಬೈದೆರ್ಲು ಪಂಡ ಕೋಟೆ ಚೆನ್ನೇರು ಕಾರ್ಲ ಭಾಗದ ಈಗ ಎಡ್ಮೂರ ಮಾಯಗಾರ ಸತ್ಯಲು ಪಂಡ ನಾಲ್ ಸತ್ಯಲು ಬರ್ಪ ಒಂಜಿ ಎಡ್ಮೂರ ದೆಯ್ಯು ಕೇಲತ ಬೆರ್ನು ಭದ್ರಬಾರಿ ಕಡಂಜು ತನಿಮಾನಿಕ ಈ ನಾಲ್ಕು ಜನ ಸೇರಿದ ಎಡ್ಮೂರ ಮಾಯಗಾರ ಪರಿವಾರ ಸತ್ಯಲು ಆಯ್ತು ಎಡ್ಮೂರ ಮಾಯಗಾರ ನಿಧಾನ ನೈಜ ಪುದರಿಪ್ಪುನು ಎಡ್ಮೂರ ದೆಯ್ಯು ಮಾನಿಗ ಬಗ ಕೇಲದ ಬೆರ್ನು ಮಾತ್ರ ದಾಯಪನಗಕ್ಕಲು ಬೆರ್ಮೆರ ಗುಂಡಿಡು ಅಕ್ಲಿನ ತಳಪಾಯಗಂತ ಮಾಯ ಸೇರ ಅಕ್ಲು ಬಗ ಕಾಲಕ್ರಮೇಣ ಭದ್ರಬಾರಿ ಕಡಂಜು ಸೇರಿದು ಈ ನಾಲ್ಕು ಶಕ್ತಿ ಏರಿರು ಆ ನಾಲ್ಕು ಜನ ಎಡ್ಮೂರ ಮಾಯಗಾರ ಪುರ ಬರ್ತನ ಅಕ್ಲಿಗೆ ಒಂದು ಎಡ್ಮೂರ ಮಾಯಗಾರ ಬಂದಾಗ ಅಕ್ಲಿನ ಜನ್ಮ ಜಾಗ ಎಡ್ಮೂರ ಬಜಿಲಡ್ಕ ತಾವು ಬಂದು ಪಾಡ್ದನ ಉಲ್ಲೇಕೊಂಡು ಆ ಎಡ್ಮೂರ ಬಜಿಲಡ್ಕ ತಾವುಡು ಇತ್ತ ಉಲ್ಪೊಂಡು ಸ್ಪಷ್ಟ ಜಾಗ ಸಿಕ್ಕಜ್ಜಿ ಆ ಬಜಿಲಡ್ಕ ತಾವುಡು ಎಡ್ಮೂರ ದೆಯ್ಯು ಬಕ್ಕ ತನ್ನಿ ಮಾನಿಗ ಪುಟ್ಟದಂತ ಎಡ್ಮೂರು ಪಣಪನಂಚಿತ್ತನ ಊರುಡು ಬಜಿಲಡ್ಕೊಲು ಮಸ್ತಿಪ್ಪು ಪಂಡ ಬಜಿಲ್ ತುಂಬುದ ಕಾಲ ಅವೇ ಎಡ್ತದೆ ಮನ್ಪನವು ಅಂಚ ನೆಟ್ಟ ಹತ್ರ ಅಂಚ ಇಪ್ಪು ಅವೇ ನಮ್ಮ ಇತ್ತೆ ನಾಡ್ರೆ ಬಣ್ಣ ಮಾತ ಕಡೆಲ್ಲ ಬಜಿಲಡ್ಕ ದಿಕ್ಕಿತ್ತನ ಮಾಯ ಆದ್ಲೆಪ್ಪು ಸರಿ ಅಂಚ ಆ ತಾವುಡ್ದು ಆ ತಾవుಡು ಪುಟ್ಟನ ಎಡ್ಮೂರ ದೈವ ತನ್ನಿ ಮಾನಿಗ ಆ ತನ್ನಿ ಮಾನಿಗ ತನ್ನಿ ಮಾನಿಗ ಕೆಲವು ವರಬಲಗುಲ್ಲ ಎಡ್ಮೂರ ದೈಯುಲ ತನ್ನಿ ಮಾನಿಗಳ ತಗೆ ತಂಗಡಿ ತಗೆ ತಂಗಡಿ ಆ ಎಡ್ಮೂರ ದೈವಕ್ಕ ತನ್ನಿ ತಗೆ ತಂಗಡಿ ಅಕ್ಲಿನ ಅಮ್ಮೆ ಬಾಲೆ ಬರವನ್ನು ಓಡಿ ಬಂದು ಬಾಲೆ ಬರಬಂದ ಓಡಿ ಬಾಲೆ ಪರಬಂದ ಓಡಿ ಬಾಲೆ ಬರಬಂದ ಓಡಿ ಬರಬಂದ ಓಡಿ ಇತ್ತೆ ಕೊರಗತನಿಯನ ಬನ್ನಾಗ ಉರವನ ಓಡಿ ನೆಟ್ ಬರವನ ಓಡಿ ಅದೇ ಒಂಜಿ ಅಕ್ಷರ ವ್ಯತ್ಯಾಸ ಆಡುವಕ್ಕ ಅಪ್ಪೆ ಬಣ್ಣಗ ಕುಂಜು ಮದಕು ಮಟ್ಟಿದಿಂದ ಆ ಮದಕು ಮಟ್ಟಿದಿನ ಮಗಲು ಕುಂಜು ಮಟ್ಟೇದಿ ಮಟ್ಟೇರಿ ಮಜಕ್ಕು ಮಟ್ಟೇದಿ ಮದಕು ಮಟ್ಟಿದ ಮಗಲು ಕುಂಜು ಮಟ್ಟೇದಿ ಕುಂಜು ಮಟ್ಟೇದಿ ಈ ಕಾರ್ಲದ ಬೊಟ್ಟು ಚಿಟ್ಟೆಡು ಮುಗೇರನ ಮೂಲದ ಕಥೆ ಆರಂಭ ಆಪುಂಡು ಎಡ್ಮೂರ ಮುಗೇರ ಕಾರ್ಲದ ಬೊಟ್ಟು ಚಿಟ್ಟೆ ಅಂದ ಬಂಡಿ ಬೆಟ್ಟಿ ಏರಲ್ಲ ಗುತ್ತುದಕ್ಕಲಾದಿಪ್ಪುಡು ಅವು ಭೈರವರಸುನ ಭೈರವರಸುನ ಬೊಟ್ಟು ಚಿಟ್ಟೆಡು ಮೊಕಲು ಪುಟ್ಟದ ಬಲತಿನ ಅತ್ತ ಅತ್ತ ಮೊಕಲು ಅಪ್ಪೆ ಅಮ್ಮೇರು ಅಪ್ಪೆ ಅಮ್ಮೆ ಅಮ್ಮೇರು ಬರವೊಂದು ಓಡಿ ಆರು ಪುಟ್ಟುದಿನಿ ಆರ್ನ ಕಥೆ ತುಂಬಾ ದೀರ್ಘ ಅನ್ಕೊಂಡು ಕಾರ್ಲದ ಬೊಟ್ಟು ಚಿಟ್ಟೆ ಹಿಡಿದೆ ಬಗ ಕಾಲಕ್ರಮೇಣ ಕಾರ್ಲದ ಭೈರಸುಡಿಯವ್ರನ್ನ ಅರಸೊತ್ತಿಗೆ ಬೇಜಾರು ಬತ್ತೋದು ನಮ್ಮ ಓಡಿ ಹೋದ್ಬೋದು ಎಣ್ಮೂರು ಸೇರ್ನು ಅದಕ್ಕೆ ಎಣ್ಮೂರ್ದ ದೇರನ ಬಳ್ಳಾಲ್ರು ಇತ್ತಂಗ್ಳು ದೇರನ ಬಳ್ಳಾರು ಪುದರ್ ಬನ್ಪ ಅಣ್ಣ ಪುದರ್ ಬಣ್ಣ ಎಣ್ಮೂರ ಬಾರಿ ಬಲ್ಲಾಲ್ರು ನೋಡು ಬಾರಿ ಬಲ್ಲ ಎಣ್ಮೂರ ಬಾರಿ ಬಲ್ಲರು ಅಲ್ಪ ಓಡಿ ಸೇರಿ ಬಕ್ಕ ಕಾಲಕ್ರಮೇಣ ಅನಿಲಾಜ ಬೈಲದ ಅಲ್ತಿರ್ದು ಒಂಜಿ ಮದಕ ಮಟ್ಟದ ಮಗಲ ಕುಂಜು ಮಟ್ಟೆದಿ ಅಕ್ಲು ಮದ್ಮೆ ಆಪುನು ಮದ್ಮೆ ಮಲ್ಕೊಪ್ಪು ನಮ್ಮ ದೇರನ ಬಳ್ಳಾರು ಆರು ಮಲ್ಪುನು ಅಕ್ಲು ಎಣ್ಮೂರ ಬಜಿಲರ್ಕ ಸೀಮೆಡು ಇಲ್ಲ ಕಡು ಕುಲ್ದಿಪ್ಪೇರು ಅಲ್ಪ ಮೊಕ್ಲೇರು ಪುಟ್ಟಿನ ಜೋಕುಲು ದೆಯ್ಯು ಬಕ್ಕ ಖಾಲಿ ಮಾನಿಗ ಮಾತ್ರ ಮಾನಿಗ ಆಂಡ ಎಂಜಿನಪ್ಪ ಪುದರ್ ದೀಪನಾಗ ಆ ಕಾಲೋಡು ಅರಸು ದಕ್ಲು ಪುದರ್ ದೀವೋಡು ಅದಗ ಮೊಕ್ಕಲು ಈ ಓಡಿ ಭಾರಿ ನಿಷ್ಠಾವಂತ ವ್ಯಕ್ತಿ ಆ ನಿಷ್ಠಾವಂತ ಭಕ್ತ ಆನ ಕಾರಣಕ್ಕೆ ಮೊಕ್ಕಳು ಜೋಕುಲು ಕೊಡೋದು ಆ ಎಡ್ಮೂರ ಬಾರಿ ಬಳಕ ಕೈಕೊಂಡಾಗ ಆರು ಪುದರ್ ದೀಪನು ಈ ಎಡ್ಮೂರು ಪುಟ್ಟಿನಾಯೇ ಈ ದೆಯ್ಯು ಎಡ್ಮೂರ ದೆಯ್ಯು ಅಂಚನೆ ಪೊಣ್ಣಗ್ ಆಲ್ನ ಅಪ್ಪನ ಮೂಲ ತನ್ನಿಗುಡ್ಡೆ ಬಂದಾಗ ಈ ಅನಿಲಾಜಿ ಬೈಲ ಬರ್ಪುಣಿಗೆ ತನ್ನಿಗುಡ್ಡೆ ಆ ತನ್ನಿಗುಡ್ಡೆ ಪುದರ್ ತಂದು ಈ ನನ್ನ ಮಾನಿಗ ತನ್ನಿ ಮಾನಿಗ ಅಂಚ ಆ ತನ್ನಿಗುಡ್ಡೆ ಪುದರ್ ತನ್ನಿ ಮಾನಿಗ ಮಲ್ತೇರು ಎಡ್ಮೂರದ ಪುದರ್ ಪುಟ್ಟಿನ ಆಣಗ ಎಡ್ಮೂರ ದೆಯ್ಯು ಮಲ್ತೇರು ತನ್ನಿಗುಡ್ಡೆಡು ಪುಟ್ಟಿನೆಡ್ದ ಅವರ ಅದು ಪುಟ್ಟಿದಿನ ಮೂಲೆ ಬಜಿಲಕದಾವಡು ಆ ತನ್ನಿಗುಡ್ಡೆದ ನೆನಪು ಅಪ್ಪನ ಊರದ ನೆನಪು ಅಪ್ಪನ ಊರದ ನೆನಪು ತನ್ನಿ ಮಾನಿಗ ತನ್ನಿ ಮಾನಿಗ ಮೂಲ ಎಡ್ಮೂರು ಪುಟ್ಟಿನ ಆಣ ಬಾಲೆಗ್ ಎಡ್ಮೂರ ದೆಯ್ಯನು ದೀಪೇರು ಒಂದುವೇ ತನ್ನಿ ಮಾನಿಗ ಬಬ್ಬು ಸ್ವಾಮಿ ನೊಟ್ಟಿ ಪುನಃ ತನ್ನಿ ಮಾನಿಗಳ ಬೇರೆ ಅದು ಒಂದೇ ತನ್ನಿ ಮಾನಿಗ ಒಂದೇ ತನ್ನಿ ಒಂದೇ ತನ್ನಿ ಮಾನಿಗ ಇಂಚ ಇತ್ತೆ ಆ ದೈವಳು ನಿಗಲ್ನ ಮೂಲ ಅಲ್ ಅಲ್ಪ ಹಾಕಲು ಬೊಟ್ಟು ಚಿಟ್ಟೆಡಾಕಲ ಉಗಮ್ ಹಾಪುಂಡು ಏನ ದೆಯ್ಯುಲ ತನ್ನಿ ಮಾನಿಗ ಪುಟ್ಟಿಡ ಎಡ್ಮೂರು ದೇರನ ಬಲ್ಲಾಳ್ರನ್ನ ಬಜಿಲಡ್ಕ ತಾವುಡು ಬಜಿಲಡ್ಕ ತಾವುಡು ಅಕಲ್ನ ಉಗಮ್ ಹಾಪು ಅಪ್ಪೆಮ್ಮೆ ನಮಕ್ ಬರವನ ಓಡಿ ಕುಂಜು ಮಾದಕ ಮಟ್ಟಿ ಕುಂಜು ಮಾದಕ ಮಟ್ಟಿದೆ ಇತ್ತೆ ಅಕುಲು ಅವಳು ಆರ ಮುಗುಲು ಪುಟ್ಟುದಾಯಿ ಬೊಕ್ಕ ಪುಟ್ಟುದಾಯಿ ಬೊಕ್ಕ ಮುಗುಲು ದೈವತ್ವ ಗೆಂಚ ಬೊಕ್ಕ ದೈವತ್ವ ಬೋರೆ ಬಣ್ಣಗ ಒಂಜಿ ರೂಪ ಪ್ರಕಾರದ ನಮ್ಮ ಎಡ್ಮೂರ ಬಾರಿ ಬಲ್ಲ ಬೊಟ್ಟು ಚಿಟ್ಟೆಡು ಮುಕ್ಲು ಎಲ್ಲಿ ಬೋದು ಬಾಲೆ ಬೋದು ಬಲಮಾನ ಆಪಿನ ಚಿತ್ರ ಸಂದರ್ಭ ಅಂದ್ಬಾರ್ದು ಒಂಜಿನು ಸಂದೀಪ ಆದ ಆಧಾರ ಆ ಪ್ರಕಾರ ಎಂಚಕ್ಕೆ ಎನ್ನಗ ಅಮ್ಮನ ಪುಂಡಿನ ಪುಂಡು ತಿನ್ಪಿನ ಕಾಲಕ್ಕೆ ಅಮ್ಮಗ ಅರಿವುಡಂತಾರ ಬರ್ಪುಣು ಅಪ್ಪನ ಪೇರು ಬರ್ಪಿನ ಕಾಲೋಡು ಅಪ್ಪಗೆ ಅರಿವುಡಂತಾರ ಬರ್ಪುಣು ಮನ್ಪಿನ ವಿಚಾರ ಅಪ್ಪೆ ಅಮ್ಮೆ ಸೈತು ಬೋಪುಣ ಅಪ್ಪಗ ದೇಶಾಂತರ ಪೋರ ಪಿತರ್ನ ಚಿತ್ರ ಪೊರ್ತುಗು ತಂಗಡಿ ಬಾಲೆನ ಕೈಟು ಪತ್ತೊಂದು ಎಡ್ಮೂರ ದೇವು ದೇಶಾಂತರ ಪೋಪಿನ ಚಿತ್ರ ಕಟ್ಟ ಆ ದೇಶಾಂತರ ಪೋದು ಬೋದು ಬೋದು ಪೋನಗ ದಾನೆಂದಕ್ಕೆ ಎನ್ನಗ ಅರ್ಗಂಡಲ ಪದವುಡು ಉರಿಗಂಡಲ ಪೊರ್ತು ಒಂದು ಬಡದು ಉಂಡು ಪಂಡಗ ಆ ಪೊರ್ತದ ಪದವು ಬಣ್ಣಗ ಇತ್ತದಲಕ ಕಾಡಬಲ್ಲೆ ಅಂದು ಒಟ್ಟಾರೆ ಪದವು ಇಟ್ಟು ದಾಲಪ್ಪರೆಪ್ಪಂದು ಉರಿಗಂಡಾಲದ ಪೊರ್ತು ಪಂಪಿನ ಚಿತ್ರ ಪಂಡಗ ಉರಿ ದೊಂಬದ ಪೊರ್ತುಗು ಪೋದು ಪೋದು ದಾನೆ ಅಲ್ಪಿರಿಗೆ ಎನ್ನಗ ಅನಿಲಾಜದ ಬೈಲಿಗೆ ಜಪ್ಪಿರು ಅನಿಲಾಜದ ಬೈಲು ಜತದು ದುಂಬೊತ್ತ ಪೋನಗ ಏರಾಜ ಬರ್ಕೆಡಿ ದೇವೇದಿ ಕುಲ್ದಿನ ಅಪ್ಪಗ ಮುಕುಲು ಪೋನಗ ದಾನೆ ಅಪ್ಪನಿಗೆ ಕೆನ್ನಗ ಮೇರವೆನು ಗೆಂದತಾರೆತ ಕಟ್ಟೆಡು ಕುದೊಂದು ಮೇರ ಬಾಲೆಲೆ ಎಂದು ಪೇರಿಗೆ ಬಾಲೆಲೆ ಎಂದು ಇನದ ಬನ್ ಪೇರಿಗೆ ದಾನೆ ಕೆನ್ನಗ ಏರು ಮಗ ತುಲೆ ಅವಳು ರಡ್ಡು ಬಾಲೆಲು ಒಂಜಿ ಆನಲು ಒಂಜಿ ಪೊನ್ನುಲ ಕೈಟು ಪತ್ತಂ ಪೋನಗ ಮೇರೆಗೆ ಏರೆಂದು ಗೊತ್ತುಜಿ ಅಪ್ಪಗ ಒಂಜಿ ಆನ ಬಾಲೆ ಒಂಜಿ ಪೊನ್ನು ಬಾಲೆ ನಡತು ಪೋಂದುಂಡು ಅಪ್ಪಗ ನಿಕುಲು ಆ ಬೇಲೆದ ಆಲಡ ಪನ್ಪೆರಿಗೆ ಪೋದು ವಿಚಾರ ಮಲ್ಪಲೆ ಸೊರ್ಕುದು ಬೋಪಿನ ಕಲಂಡ ಸಿರ್ಕಾದ ಕನಾಲೆ ಅಂದ ಪಂಡಗ ಆಂಕಾರುಡು ಬೋಪಿನ ಕಲಂಡ ಅಕಲಿನ ಸಿರ್ಕಾದ ಕನಾಲೆ ಸಿರ್ಕದ ಬೋಪಿನ ಬಾಲೆಲು ಅಂದಂಡ ಬಾಮಿತದ ಕೊನ ಬಾಲೆ ಎಂದು ಪನ್ಪೆರಿಗೆ ಅಂಚೆ ಅವಳು ಪೋದಕ್ಕೆ ಎನ್ನಾಗ ಮತ್ತೆ ವಿಚಾರ ತೀರಿನಾಗ ಪನ್ಪೆರಿಗೆ ಇಂಗುಲು ಇಂಚೆ ಇಂಚೆ ಬತ್ತಿನ ಅಪ್ಪಗ ಇನ್ನು ಏರಾಜ ಬರ್ಕೆಗೆ ತೊಂಬರ್ಪೇರು ಏರಾಜ ಬರ್ಕೆಗೆ ತೊಂಬತ್ತದು ಏರಾಜ ಬರ್ಕೆಡು ಸಾಂಕದ ಸಲಗೊಂದು ಎಲ್ಲಿ ಕೊರೋದು ಮಲ್ಲ ಮಲ್ಪನ ಚರಿತ್ರೆ ಮೊಕ್ಕುಲೇನು ಎಲ್ಲೇ ಬೋದು ಮಲ್ಲ ಮಲ್ಪುನು ದೇಯಿ ಬೈತೈತಿ ಅಪ್ಪಗ ದೇಯಿ ಬೈತೈತಿಗೆ ಆ ಪೊರ್ತದ ಕಟ್ಲೆ ಸಂಧಿದ ಒಂಜಿ ಆಧಾರ ಪ್ರಕಾರ ಇಂಚಕ್ಕೆ ಎನ್ನಗ ದೇಯಿ ಬೈತೈತಿಗೆ ಮೇರು ಕೋಟಿ ಚೆನ್ನೆಯರ್ಲ ಅಕುಲು ಜನ್ಮ ಆತಜೇರು ಜನ್ಮ ಆತಜೇರು ಆತಜೇರು ಅಕುಲು ಪುಟ್ಟೊಡ್ಡ ದುಂಬೆ ಪುಟ್ಟೊಡ್ಡ ದುಂಬುದಾನೆ ಅದಕ್ಕೆ ಮಾನಿಗಳ ಎಡ್ಮೂರ ದೆಯ್ಯುಲ ಎಡ್ಮೂರ ದೆಯ್ಯುಲ ಆ ಏರಾಜ ಬರ್ಕೇಡು ಎಲ್ಲಿ ಜೋಕುಲ ಅದು ಜೋಕುಲ ಅದು ಬೋತಿನ ಪ್ರಾಯ ಏಳು ಏಳು ಪ್ರಾಯ ಅದಾಗ ಅವಳು ದಾನೆ ಅಲ್ಪೇರು ಬೊಕ್ಕಲೇನು ಸಾಂಕೊಂದು ಮಾತ ಬರ್ಪೇರು ಆಯ್ತು ಪತ ಸಂಧಿದ ಕೆಲವು ಮಾತಗ ಚರಿತ್ರೆ ಉಂಟು ದೇವಣ್ಣಗ ಅವಳು ಬೋದಾಯಿ ಬೆಟ್ಟಕ್ಕೆ ಇಮ್ಮೆ ದೈವ ಪನ್ಪೆಗೆ ಆ ಪೊರ್ತು ದೈವತ್ತದಲ ಆತ ಸಾಮಾನ್ಯ ಅಪ್ಪಗ ಯಾನು ಕುಲ್ದು ತಿನ್ನ ಯಾಪೇರೆ ಕುಲ್ದು ತಿಂದ ಕುಂಜ ಮುತ್ತು ಪೋವು ಇಂಚ ಮಾತ ಕೆಲವು ಶಬ್ದలు ಇಡು ಪಂಡ ಅಪ್ಪ ದಾದ ಬೇಲೆ ಮಲ್ಪಂದಕ್ಕೆ ಎನ್ನಗ ಏರಾಜ ಬರಕೆ ಮಲ್ಲ ಪುದಾರ್ದ ಆ ಪೊರ್ತುಗು ಅಪ್ಪಗ ಅವಳು ಸಾರ ಬಚ್ಚೆ ಗೋವು ಬಚ್ಚೆ ಕಂಜಿಲುಲ್ಲ ಆ ಸಾರ ಗೋವು ಬಚ್ಚೆ ಕಂಜಿಲೇನು ಯಾನು ಮೇಪು ಎಂದು ಮಾಡೋದಕ್ಕೆ ಏನು ಪನ್ಪೆಗೆ ಅಪ್ಪಗ ಮೋಲದಾದ ಮಲ್ಪೊಲಿಗೆ ಎನ್ನಗ ಮಲ್ಲ ಇಲ್ಲಡು ಬಾರು ಬೇಯ್ಪಾದ ಪಾಡ್ನೇಕ್ ಕಕ್ಕೆ ಮಂಡೆ ಬೀಜಿನ ಮಾತ ಬರ್ಪಿನ ಆ ಕೋರಿ ಕಕ್ಕೆನ ಮಂಡೆ ಬೀಜಿನ ನಾಲು ದೇರೋಲು ಯಾನು ಸಾರ ಗೋಗ್ ಬಚ್ಚೆ ಕಂಜಿಲೇನು ಮೇಪು ಎಂದು ಮಾಡೋದು ಇಂಬೆ ಪನ್ಪೆ ಆ ಕಾಲದ ಪದ್ಧತಿ ಎಂಚ ಅಪ್ಪಗ ದನ ಪುಡಿಗೆ ಎನ್ನಗ ಮೇರ ದೇವ್ ಬೇದಿದ್ದಕ್ಕೇನು ಬೇರಿಗೆ ಅಂದ ಮಗ ನಿಕ್ ಸಾರ ಗೋವು ಬಚ್ಚೆ ಕಂಜಿಲ ಮೇಪರ ಬೆದಡೆ ನಿಕ್ ಗೋವು ಬಚ್ಚೆಲ್ಲ ಕಂಜಿಲ ಲೆಕ್ಕ ತಿಕ್ಕೋ ಅಂದ್ ಕಿಟೇರಿಗೆ ಅಪ್ಪಗ ಆಯ್ಕೆ ಆಯ ಪನ್ಪೆಗೆ ದಾನೆ ಅಂದಕ್ಕೆ ಎನ್ನಗ ಸಾರ ಗೋವು ಬಚ್ಚೆ ಕಂಜಿಲ ಲೆಕ್ಕ ತಿಕ್ಕಿ ಅಪ್ಪೇರೆ ಎಂಕ್ ಬಲ್ಲದ ಲೆಕ್ಕ ತಿಕ್ಕು ಒಂದು ಆ ಒಂಜ ಬಲ್ಲದ ಲೆಕ್ಕ ತಿಕ್ಕಿಜಿಂದ ಆ ಸಾರ ಬಾ ಗೋವು ಬಚ್ಚೆ ಕಂಜಿಲ ಕಟುಬಣ್ಣ ಗುಂಟದ ಲೆಕ್ಕ ಎಂಕ್ ತಿಕ್ಕು ಅಂದ್ ಮಾಡೋದು ಅಂಚಿತ್ತನ ಉತ್ತರ ಕೊರ್ಪೇರಿಗೆ ಅಂಚಿತ್ತನ ಉತ್ತರ ಕೊರ್ನಾಗ ಅಪ್ಪಗ ಅರೆಗೂ ಖುಷಿ ಆಪಣ ಅಪ್ಪಗ ಈ ಏರಾಜ ಬರ್ಕೆಡದಕ್ಕೆ ಎಂಕ್ ಜೋಕುಲು ಬಾಲೆಯಲ್ಲಿ ಇಜ್ಜಿ ಅಪ್ಪ ಈ ಒಂದೆಟ್ಟು ನಿಕುಲು ಬಾಲೆಲ್ಲ ಅದು ಉಂತುಲಿ ಅಂದ್ ಮಾಡೋದು ಒಂಜಿ ರೂಪಡು ಮಗಲೇನು ಎಲ್ಲಿ ಕೊನದು ಮಲ್ಲ ಆಪಿನ ಮಟ್ಟಾಗ ಮೇರೆ ದೇವಿ ಬೈದೇದಿ ಸಾಂಕ್ ಸಾಂಕೊಂಡು ಅಂಚ ಸಾಕಿದ ಮಲ್ಲ ಮಲ್ಲ ಆಪೇರು ಮಲ್ಲಾದಾನಗ ದಾನೆ ಅಪ್ಪನಿಗೆ ಏನಗ ಈ ಎಲ್ಲಿ ಕೊನದು ಮಲ್ಲ ಅನ್ಪಾಗ ಅವಳು ಏರಾಜ ಬರ್ಕೆಡು ಸಾರ ಗೋವು ಬಚ್ಚ ಕಂಜಿಲಿಗೆ ಗೋಗು ಬರ್ಪಿನ ಕಾರದ ಖಾರಗುಂಟ ಬೆರಿತ ಮೆಂಚಿ ನಾಲಿದ ಬಾಪು ಒಂದು ಮಾಡೋದು ಮಾತಾ ಬರ್ಪುಣ ಗೋವುಲ್ನ ರೋಗ ಬರ್ಪುಣ ಕೈಕಂಜಲ ರೋಗ ಬಂದಾಗ ಅದಕ್ಕೆ ಮಾತ ಆ ಬರ್ತಕ್ಕೂ ನಮ್ಮ ಇತ್ತದ ಲೆಕ್ಕದ ಉನ್ನತ ಪರಿಸ್ಥಿತಿ ಅವು ಐಕ್ ಬೋಡ್ತಿನ ಪಂಡಿತನ ನಾಡ್ಲಂಚಿತ್ತಿನ ಸಮಯ ಅಪಗ ಏರುಳ್ಳಿ ಏರುಳ್ಳಿ ಅಂತ ಮಾಡೋದಕ್ಕೆ ಅನ್ನಗ ಅಪಗ ಕೇಲರು ಕೇಲಡು ಊರಿ ಇಂಚಿತ್ತಿನ ಒಂಜಿ ವರ್ಗದ ಸಮುದಾಯ ಅದೇ ಊರಿ ಉಲ್ಲೆ ಆಯನ ಬರಿ ಮಲ್ಪ ಆಯ ಮರ್ದು ಮಾತ ಗೋವು ಬಚ್ಚ ಕಂಜಿಲಿ ಕೊರ್ಪಿ ಏನು ಮನ್ಪಿ ಒಂಜಿ ವಾಕ್ಯ ಮಲ್ಪೇರಿಗೆ ಅಪಗ ಅಲ್ತರ್ದ ಕೇಲಾಗ ಜನ ಕಡ ಪೊಡ್ದು ಕೇಲರ್ದ ಆಯನ ಬರಿ ಮಲ್ಪಾದು ಅವಳು ಸಾರ ಗೋವು ಬಚ್ಚ ಕಂಜಿಲಿಗೆ ಮಾತ ರೋಗ ಬೆತ್ತನೆಗಳಿಗೆ ಮರ್ದು ಮಾತ ಕೊರ್ದಾನಗ ಮರ್ದು ರೋಗ ಗುಣ ಅನಗ ಅದಗ ದೇವೇದಿ ಇದಕ್ಕೇನು ಅಪಗ ಏರು ಮಗ ನಿನ್ನ ಮೋನೆದ ಲಕ್ಷ ತೂನಾಗ ಈ ಶೆಟ್ಟಿ ಮಗೆ ಸೇನವೇನ ಬಂಟ ಮಗೆ ಬಾರಗೆನ ಅರಸು ಮಗೆ ಮುದ್ದು ಕುಮಾರೇನ ಅಂದ ಕೇನುವೇರು ಒಕ್ಕಣೆ ಅದಾಗ ಆರು ಬಂಪೇರಿಗೆ ಏರು ಕೇಲತ್ತ ಬೇರುನು ಅಪ್ಪೇರೆ ಅಂಚಿತ್ತಿನ ಬಾ ಕುಲತ್ತ ಬಾಲೆ ಯಾನತ್ ಅಪಗ ಯಾನು ಇಂಚಿತ್ತಿನ ಕುಲತ ಮುಗೇರ ಕುಲತ ಬಾಲೆ ಯಾನು ಎಂದು ಬಂಪೇರಿಗೆ ಅದಾಗ ಮುಗೇರ ಕುಲತ ಬಾಲೆ ಅಂದ ಮನ್ನಾಗ ಅಪಗ ಅದಗ ಬೇರು ಪೊದು ಸಂಧಾನ ಮಲ್ಪೇರು ಏರಿಗೆ ಕೇಳತ್ತ ಬೇರು ಅಪಗ ಅಂಚಿತ್ತಿನ ಈ ಕುಲತ ಬಾಲೆ ಅಂದಂಡ ಮಗ ಯಾನು ಸಾಂಕಿನ ಒಂಜಿ ಬಾಲೆ ಉಲ್ಲೋಲು ತನ್ನಿ ಮಾನಿಗ ಅಪಗ ಆ ಬಾಲೆ ನೀ ಮದುವೆ ಅಪ್ಪನ ಅಂದ ನಿನ್ನ ಕುಲತ ಬಾಲೆ ಆಲೆ ಯಾನು ಸಾಂಕಿನ ಬಾಲೆ ಅಂತ ಅತಗಿಮೆ ಬನ್ಪಿಗೆ ಅಪ್ಪೇರೆ ಮದುವೆ ಆವರಂಡಲ ಆವೇನೆ ಯಾನು ಬಣ್ಣಗೆ ಬೇಡ ದಾಲಜ್ಜಿ ಬೀಜ ಕೃಷಿಕೆ ಅಪಗ ಬನ್ಪಿಗೆ ತಾನಿಗೆ ಅನ್ನಗ ಯಾನು ಸಾಮಾನ್ಯ ಒಂಜಿ ಕೃಷಿಕೆ ಆದಿತ್ರಿ ಏನಾರ ಕೊರುವೆ ಬನ್ನಾಗ ಈರಿಗೆ ದಾಲ ಇಜ್ಜಿ ಅಪ್ಪೇರೆ ಮತ್ತೆ ಹೊರ ವಧು ದಕ್ಷಿಣ ಒಂದು ಮತ್ತೆ ಈರೆಲ್ಲ ಕೊರ್ಪಣ್ಣ ಬದಿ ಬಂಗಾರಿ ಏನಾರ ಇಜ್ಜಿ ಅದಕ್ಕೆ ಮೇರು ಬಣ್ಪೇರಿಗೆ ಈ ದಾಲ ಅಂಚಿತ್ತಿನ ಕೊರ್ಪಿನ ಬಿಡಿಸಿ ಅಂಚಿತ್ತಿನ ಏರಾಜ ಬರ್ಕೆಡಿ ಎರಲಾತು ಉಂಡು ಈ ಬತ್ತದ ದಾರದ ಕಟ್ಲೆ ನಾದು ಇಪ್ಪಲ ಅಂದ ಮಾಡಿದ ಬನ್ಪೇರಿಗೆ ಅಂಚೆ ಪಕ್ಕ ಮದುಮೆದ ಕಟ್ಲೆ ಪುರ ಎಂಕಲ್ಲಕ ನೇಮೋಡು ಪುರ ಇತ್ತೆಲ್ಲ ಆಪಣವು ನೇಮ ಆಯ್ತು ಮದ್ಮೆದ ಕಟ್ಲೆ ನೇಮೋಡ್ಲ ಆಪಣ ಆಯ್ತ ಬಗ್ಗೆ ಬಾತೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಅಂತರು ನವೀನ್ ಬಣ್ಣ ನಮಸ್ತೆ. ನವೀನ್ ಅಣ್ಣ ಬಲ್ಲೆ ನವೀನ್ ಬಣ್ಣದ ಗೊತ್ತಿರುದು ಬಲ್ಲೆ ದಯಾನಂದನಾಗ್ಲ ಎಂಕ್ಲನ ರಡ್ಡ್ ಅನ್ನೇರ್ನಾಗ್ಲ ನಮಸ್ಕಾರ. ಸೊಲ್ಮೇಲು ಯಾನಕ್ಕೆ ಏನು ಮಾಡತ್ತೆ ಪುಟ್ಟಪುರಪದ ಲೆಕ್ಕಾಚಾರ ಪುರ ಪ್ರಧಾನ ಮಟ್ಟಕ್ಕೆ ತಿರುದು ಯಾನು ಈ ನಮ್ಮ ಇತ್ತ ಮೊಗೇರ ದೈವದ ಇತ್ತ ಕಡೇತಾಕ್ಲನ ಐಕ್ಯ ಒಲ್ಪ ಅಂದು ಮೊಗೇರ ದೈವನ ಕಡೇತ ಐಕ್ಯ ಅಂದು ಐಕ್ಯ ಒಲ್ಪ ಮಾಹಿತಿ ಕೊಡಿತ್ತೇನೆ ಅಂದು ಬೊಕ್ಕ ಬೇತೆ ಬೇತದಲ್ಲ ಜಂಕ ಒಂಜಿ ಮಾಹಿತಿ ಸರಿ ಅವೇನು ನಮ್ಮ ಕೇನ್ಗ ಕಳ್ಳ ಕರಮಲ್ತಿನಕ್ಕೆ ಸೊಲ್ಮೇಲು ಮುಗೇರ ದೈವದ ಐಕ್ಯ ಒಲ್ಪ ಅಂತ ಕೇನಂತುಳ್ಳೆ ಕತೆ ಎದುರು ಪೋನಾಗ ಅವು ಆಯ್ತಾ ದುಂಬರ್ಕೊಂಡು ನಂಗೆ ಸರಿ ಅವೇನು ಖಂಡಿತ ತೀರ್ಪಾಗ ಎಡ್ಡೆ ಪ್ರಶ್ನೆ ಅವು ಇತ್ತೆ ಆಕಲಿಗೆ ಮದ್ಮೆ ಮಲ್ಪೇರು ಏರು ದೈವ ಇದೆತಿ ತಾನು ತಾಂಕಿನಂಚಿತ್ತಿನ ತನ್ನಿ ಮನೆಗಾಗಿ ಕೇಳತ್ತ ಪೇರು ನಾನು ಮದ್ಮೆ ಅಂತ ಕೊರ್ಕ ಅವೆಟ್ಲ ಒಂಜಿ ಇಂಚ ಮದ್ಮೆ ಮಲ್ಪನಾಗ ಜನ ಮಂದೆ ಮಾತ ಸೇರಾದ ಮದ್ಮೆ ಆಪಿನಿಂದಂಡಲ ಕಾಣಿಕೆ ಒರಿಯರೆ ಬಲ್ಲಿ ಬಂದು ತಾನೆ ಅಲ್ಪೇರು ಮೇರಡ ದಾಲ ಇಪ್ಪುಜಿಗೆ ಅಪ್ಪಗ ಕೇಳತ್ತ ಪೇರ್ನುಡ ಅಪ್ಪಗ ತಾನು ನಿಗಲೆಡ ಈ ಕೆಲವೊಂಜಿ ಕುಡುಬಿ ಸಮುದಾಯದ ಅತ್ತನ ಕೆಲವೊಂಜಿ ಸಮುದಾಯದ ತುಪ್ಪ ನಮ್ಮ ಅಕುಲು ಪೊಣ್ಣಗ್ ದಕ್ಷಿಣ ಬದಿ ಅಕುಲು ಕೊರಿಯರೆ ಎಂಕುಲ್ ಅಂಚೆ ನಿಗಲ ಎಂಕುಲ್ನ ಒಂದೇಟ್ಲ ಸಂಪ್ರದಾಯ ಬಾಕಿದ ಆನ್ ಬದಿದೆತ್ತು ಪೊನ್ನಡ ಬದಿದೆತ್ತು ಅನ್ಲೆಕ್ಕ ಪೊಣ್ಣಗ್ ಬದಿ ಕೊರ್ಪುನೆ ಅತೆ ವಧು ದಕ್ಷಿಣೆ ಅಂದೆ ಒಂಜಿ ಕೇಳುತ್ತೆ ಪೊಣ್ಣಾಗ ಎಂಚಕ್ಕೆ ಎನ್ನಗ ಆಯ್ತಾ ಸಂಪ್ರದಾಯದ ಎಂಚಕ್ಕೆ ಎನ್ನಗ ಇತ ಈ ಥರ ಒಂದೇಟು ಬದಿ ಮಕ್ಕಳಿಗೆ ಕೊರ್ದು ಆನನ್ ಅಕುಲು ಒಂದು ಎಂಕಲ್ನ ಇಟ್ಟು ಅಂಚಾತ ಮಕ್ಕಳ ಕಟ್ಟದ ಎಂಕಲ್ ಒಂಜಿ ಸಂಪ್ರದಾಯ ಪ್ರಕಾರ ಜನಾಂಗದ ಒಂದೇಟು ಲೆಕ್ಕ ಅಂಚಕ್ಕೆ ಎನ್ನಗ ನಮ್ಮ ಪೊಣ್ಣಗ್ ಇತ್ತದ ಸಂಪ್ರದಾಯ ವಧು ದಕ್ಷಿಣೆ ಅವು ಏತಲ ಅವು ಆತಿತ್ತ 100 ರೂಪಾಯಿ 101 ರೂಪಾಯಿ ಎಂಕಲ ಇನಿಕ್ಕಲತೆ ಒಂಜಿ ಮಲ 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 ಉದ್ಯೋಗ ಹೊಡಿತಿನ್ನಲೈತೆ ಬದಿತ ಕಟ್ಟು 101 101 ಐದು ಜಾಸ್ತಿ ಪರಂಪರೆ ಪರಂಪರೆ ಬಕ್ಕ ಕೆಲವು ಸರಿ ತಾನೆ ಅಲ್ಪೇರಿಗೆ ಎನ್ನಗ ಅಂಚಿ ಇಂಚಿ ಮಲ್ಪೇರಿಗೆಲ್ಲ 501 ಇಂಚ ಮದ ಅಂತೂ ಸಂಪ್ರದಾಯ ಪ್ರಕಾರ 101 ರೂಪಾಯಿ ಪನವು ಕಟ್ಟುನು ಬಂದ್ಬಿಡ ಅಪ್ಪಗ ಆ ಪನವು ಕಟ್ಟರೆ ಮೇರಡೆ ಕಾಸು ಕೇಳತ್ತ ಬೇರೆ ನಡಜ್ಜಿ ಅಂದ ಅಪ್ಪಗ ತಾನೆ ಮಲ್ತಿರ್ಗೆ ಎನ್ನಗ ತಾನು ಕೃಷಿ ಮಲ್ತಿನ ಅಂಚಿತ್ತಿನ ಕೆರೆಂಗದ ಗಂಟುನು ಕೊನೋದು ಏರಾಜ ಬರ್ಕೆ ಅಪ್ಪೇರೆ ಒಂದು ಎನ್ನ ಕಾಣಿಕೆ ಅಂತ ಮಾಡಿದ್ರೆ ಕೆರೆಂಗದ ಕಾಣಿಕೆಯನ್ನು ಕೊಡ್ತೇನೆ. ಆ ಕೆರೆಂಗದ ಕಾನಿಗೆ ಆನಿ ಕೊರ್ತಿನ ಕೆರೆಂಗದ ಕಾನಿಗೆ ಇನಿಕ್ಕಲ ಎಂಕಲ್ನ ದೈವಸ್ಥಾನ ಇದ್ದೇಳು ದೈವಲೆಗೆ ಅನ್ನನೇ ಹೆಜ್ಜೆ ಆಪಣು ಪಂಡಗ ನೇಮದ ದುಮನಾನಿ ಅಗೇಲ್ದ ಕಟ್ಲೆ ಪೂರ ಆಪಣು ಆ ಅಗೇಲ್ದ ಕಟ್ಲೆಗೆ ಅವೇನು ಎಂಕುಲು ಇನಿಕ್ಕಲ ಒಂಜಿ ಬಗ್ಗೆ ಪಾಡೋಡು ಒಂಜಿ ಬಗ್ಗೆ ಇನಿಲ ಒಂಜಿ ಕೆರೆಂಗ ಆವಡೆ ಕೆರೆಂಗ ಆವಡೆ ಕೆರೆಂಗ ಆವಡೆ ಕೆರೆಂಗ ಒಂಜಿ ಬಗ್ಗೆ ಪಾಡೋಡು ಅಂಚೆ ಏರಾಜ ಬರ್ಕೆಡ್ದಾನೆ ಅಲ್ಪರಿಗೆ ಎನ್ನಗ ಮದುವೆ ಮಾತ ಮಲ್ತದಾನೆ ಹೇಳಿದ ಬಕ್ಕ ದೇವಿ ಬನ್ಪೇರಿಗೆ ಏರು ಮಗ ಕೇಳತ್ತ ಪೇರ್ನು ನನ್ಕಾಗ ನನ್ಕನ ಬಲ ಪಕ್ಕಿಗೆ ರೆಂಕೆದ ಬಲ ಅಪಗ ಈ ನಾನು ಒಡೆಲ್ಲ ಪೋಪಿನ ಬಿಡಿಸಿ ಆ ನನ್ಕಾಗ ಬಲಾದ ಇಪ್ಪುಲೆ ನಿಕಲು ಮೂವೇರ್ಲ ಮೂಲು ಉಪ್ಪುಲೆ ಬಣ್ಣದು ಏರಾಜ ಬರ್ಕೇಡು ಆರು ಅಕಲೆಗೆ ಆಶ್ರಯ ಕೊಡ್ದು ಅವಳು ಸಾಂಕೊಂದು ಬರ್ಪೇರು ಮದ್ವೆ ಆಯ್ನ ಹಿಡಿದು ಬಕ್ಕಲ ಆಯ್ತು ಒಂಜಿ ಕತೆ ಇಟ್ಟು ಮಾತಾ ಉಂಡು ಕೋಟಿ ಚೆನ್ನೇರನ್ನು ಪೆದ್ದಿನಾರು ಗೆಂತ ತಾರದ ಮಡಲ ಪೊರ್ತು 14 ದಿನ ತಾರ ಕರಿದು ಪೋಯಿರು ಮನ್ಪಿನ ಒಂಜಿ ಮಾತ ಕೆಲ ಉಂಡು ಅಂಚ ದಾನೆ ಅಪ್ಪಡಿಗೆ ನಾಕ ಆ ಪೊರ್ತುಕು ದಾನೆ ಅಪ್ಪಡಿ ಜೋಕುಲು ಪೆದ್ದು ದುಪ್ಪಾರೆ ಯಾವು 14 ದಿನ ತಾನೆ ಕಟ್ಲೆ ಬಂದ್ಬಂದೆ 14 ದಿನ ತಾನೇ ಬೆದ್ದು ಬೇದಿ ಕರಿ ಕರಿದು ಪೋಯಿರು ಅಂಚ ಅವಳು ಆರು ಮಾತ ಕರಿ ನೀಡಿದ ಬಕ್ಕ ಸೊನ್ನೆ ಸೋಯಕ್ಕೆ ಬೈದಿದ್ದು ಮೊಕ್ಕಲಿನ ರಡ್ಡು ಜನಲ್ಲ ಸಾಂಕೊಂದು ಬರ್ಪೇರು ಮದುವೆ ಆಯ್ನ ಚಿತ್ರ ಬಾಲೆಯಲ್ಲಿ ಮೊಕ್ಕಲ್ಲ ಇತ್ತಿನಕಲೆಲ್ಲ ಈ ದೇವಿ ಬೈದಿದ್ದಿನ ಬಾಲೆ ಕೋಟಿ ಚೆನ್ನೇರೆಲ್ಲ ಸೊನ್ನೆ ಸೋಯಕ್ಕೆ ಬೈದಿದ್ದು ಸಾಂಕು ಸೊನ್ನೆ ಸೋಯಕ್ಕೆ ಸಹ ಬೈದಿದ್ದು ಸಾಂಕದ ಎಲ್ಲಿ ಕೊನದು ಮಾತ ಮಲ್ಲ ಮಲ್ಪನ ಮಲ್ಲ ಮಲ್ತದ ಆದಾನಗ ಆ ಪೊರ್ತದ ಒಂಜಿ ಬನ್ನಗ ಸಾಮಾನ್ಯವಾದ ಒಂಜಿ ಪ್ರಾಯ ಮಾತ ಇಂಚಪ್ಪಕ್ಕೆ ಅನ್ನಗ 10-12 ವರ್ಷ ಬನ್ನಗನೆ ಜವನಾದಿಗೆ ಮಾತ ಲಡಾಯಿದ ಕಲಕ್ ವರಸದ ಕಲಕ್ ಮಾತ ಬೋದು ಮತ್ತು ಅಂಚೆ ಬೋಟೆ ಬೋಪಿನ ಮಾತ ಕತೆ ಬರ್ಬೋದು ಅಂಚೆ ಬೋಟೆ ಬೋಪಿನ ಕತೆ ಇಟ್ಟು ಬೋಂಟೆಗೆ ಮಾತ ಜನ ಮಂದಿನ ಮಾತ ಸೇರ್ಪಡೋದು ಕೋಟಿ ಚೆನ್ನೇರದ ಗೆಲ್ಲಿಬೋದು ಮಲ್ಲ ಆಪಿನ ಚಿತ್ರ ಸಂದರ್ಭ ಅಕುಲು ಮಾತ ಬೋಟೆಗೆ ಮಾತ ಅಕಲಿಗೆ ಅರಸು ಓಲೆಯಲ್ಲಿ ಮಾತ ಬರ್ಕೊಂಡು ಅಂಚೆ ಬೋಟೆ ಬೋಪರಿಗೆ ಬೋಟೆಗೆ ಮಾತ ಪೋನಾಗ ಮುಗೇರಿರಲ್ಲ ಬೋಂಟೆದು ಬಿರು ಬತ್ತನಕಲು ಮುಗೇರಿ ಎಂಕುಲ ಬರ್ಪ ಅಂದ್ಮಂಡಿಗೆ ಮೊಕಲು ಕೇಲತ ಪೇರ್ನಲ್ಲ ಎಡುಮುರ ದೆಯ್ಯುಲ ಅದಾಕ ಮೊಕಲು ಮಾತ ಬಂದಾಗ ಅದಕ್ಕೆ ಅಕಲು ಕೇನು ನಂಜು ಉಚ್ಚಾರ ಉಂಡು ಐಟ್ ಸೇರಿನ ಜನ ಮಂದೆ ಪುರ ದಾನಂದಕ್ಕೆ ಎನ್ನಾಗ ನಿಕುಲು ಮಾತ ಬೋಂಟೆಗೆ ಬರ್ಪಾರ ನಿಕಲಿಗೆ ಮಾತ ಕಾಡದ ಗುರ್ತ ಉಂಡ ಪಂಡ ಕಾಡು ತಪಡು ಬೋಪಾರ ಅದ ಅದ ಗಾಯ್ಕೆ ಮನ್ಪೇರಿಗೆ ಕಾಡದ ಗುರ್ತ ಇಂಕಲಿಗೆ ಉಂಡು ಅವಾಗ ಕಾಡದ ಗುರ್ತ ಕಾಡದ ಪುದರ ಪನುವಾನ ಅಂದ ಅಜ್ಜ ಸೀಮುಲ್ಲ ಸೀಕೋಟೆ ಬೇವೂರಿ ಬೆತ್ತಂದಡ್ಕ ಅಜ್ಜ ರೆಂಜಿದ್ದ ರೆಂಜಿರ ಮಲೆ ಇಂಚಿಡು ಪಟ್ಟಾಯಿ ಮಲೆ ಮುಡಾಯಿ ಮಲೆ ಮತ್ತೆ ಕೆಲವು ಮಾತ ಪುದಾರ ಬಂದ್ಪೇರು ಮಲೆ ಏಳು ಮಲೆತ ಪುದಾರ ಉಂಡು ಅಂದ ಅಂಚ ಅಪ್ಪಗ ಗುಡ್ಡೆದ ಪುದಾರ ಅನ್ನಲ್ಲ ಕಾಡದ ಪುದಾರ ನಿಕುಲು ಪಂಡಾರು ಅಪ್ಪಗ ಮುರ್ಗದ ಪುದಾರ ಬನ್ನುವಾರ ಅಂದ ಮಾಡೋದಕ್ಕೆ ಅದಕ್ಕೆ ಮಕ್ಕಳು ಅವೆಲ್ಲ ಬಂದ್ಪೇರಿಗೆ ಸಂಧಿ ಇತ್ತೆಲ್ಲ ಉಂಟು ಸಂಧಿ ಕೂಡ ಉಂಟು ಅಪ್ಪಗ ಮರಬತ್ತಿನ ಚಿತ್ತಿನ ಚನಿಲಿ ಬಣ್ಣಲ್ಲ ಬಲಿಪೆ ದಾಡೆಲ್ಲ ಪಂಜಿ ಮೀಸೆಲ್ಲ ಪಿಲಿ ಕೊಟ್ಟೆಕನ್ನ ಮುಗೇರಿ ನೆಲಬತ್ತಿನ ಒಡು ಒಂದು ಮಾತ ಪುದಾರ್ ಮಾತ ಮುಗೇರು ಬಣ್ಣ ಮೊಲ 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 ಮುಗೇರು ಆಯ್ತಾ ಕಣ್ಣು ಮೊಲ ಮೊಲ ಈಗ ಕೊಟ್ಟೆ ಕಣ್ಣ ಮುಗೇರು ಕೊಟ್ಟೆ ಕಣ್ಣ ಮುಗೇರು ಕೊಟ್ಟೆ ಕೊಟ್ಟೆ ಕಣ್ಣು ಕೊಟ್ಟೆ ಕಣ್ಣ ಮರಬತ್ತಿನ ಚನಿಲ್ ಬಣ್ಣಗ ಚನಿಲ್ ಬಣ್ಣಲ್ಲ ಬಲಿಪೆ ಬಣ್ಣಗ ಬಲಿಪೆ ಅದೇ ಮಾತ ಈಗ ಮಾತ ವಾಕ್ಯ ಕೊರ್ಪೇರಿಗೆ ಅಪ್ಪಗ ವಾಕ್ಯ ಮಾತ ಕೊರ್ದಾನಾಗ ಅದಕ್ಕೆ ಕೇನುವೇರಿಗೆ ಮಾತ ಸೇರಿನ ಜನ ಮಂದಿ ಬೋಟೆಗೆ ನನಗೆ ಅರಸು ಒಲೆ ಅದೇ ಅಪ್ಪಗ ಏರು ಮಾತ ಕೇ ಸೇರೋಡು ಅಪ್ಪಗ ನಾಯಿದ ಮಲ್ಲ ಬೇರೆ ಸೇರೋಡು ಒಂದು ನಾಯಿ ದಾಕಲು ನಾಯಿದ ಮಲ್ಲ ಬೇರೆ ಸೇರೋಡು ಮಲ್ಲವೇರು ನಾಯಿದ ಮಲ್ಲ ನಾಯಿ ಸಾಂಕುನಕಲು ಬೋಂಟೆದ ನಾಯಿ ಸಾಂಕುನ ಮಲ್ಲವೇರು ಬೆಡಿ ಬೆತ್ತನ ಬೇಡ ಬೇರೆ ಮಾತ ಸೇರೋಡು ಬೆಡಿ ತಗುಲು ಬೇಡಿ ಬೇಡ ಬೇರೆ ಈಟೆ ಬತ್ತನ ಈಟುಗಾರೇರು ಸೇರೋಡು ಮಾತ ಬನ್ಬೇರಿಗೆ ಅಂಚ ಮಾತೇರು ಸೇರಿದಾದು ಬೋಂಟೆ ಮಾತ ದೇರುನು ಬೋಂಟೆ ದೇರುನ ಅಂಚಿತ್ತಿನ ವಿಚಾರ ಬಂದಾಗ ಏಳು ಇರಲಿ ಎಡಮ ಪಗೆళ్ళు ಮಾತ ಬೋಂಟೆ ದೇರುವೇರಿಗೆ ಏಳು ಇರಲಿ ಎಡಮ ಪಗೆళ్ళు ಬೋಂಟೆ ದೇರುದಾನಗ ಅಟ್ಟೊಂಜಿ ಸಂಧಿದ ಉಲ್ಲೇಖ ಉಂಡು ರಾಪುನ ಪಕ್ಕಿ ಪರಪುನ ಬಿಜಿನ್ ಒಂದು ಓಲ ಗೋಚಾರಕ ಬರ್ಪುಜಿ ಬನ್ಪಿನ ಉದ್ದೇಶ ಅಡೆ ಮುಟ್ಟ ಬೋಂಟೆ ಅದಕ್ಕೆ ಬತ್ತದು ಪಿರ ಬರ್ಪೇರಿಗೆ ಮಕ್ಕಳು ಪಿರ ಬತ್ತ ಬತ್ತದು ಧರ್ಮದ ಕಟ್ಟೆಡು ಬಂಗಾರಿನ ಇಡೆ ಸರಿಯ ಪಾಡ್ದು ಬೆರಮಾನ ಮಾನಿ ಬಲಿಮೆಗು ಕುಲ್ದಿನ ಆರೋಪಿಯರಿಗೆ ಅವು ಮೂಲ ನಮ್ಮ ಒಲ್ಪದ ಕತೆ ಅಂದ್ ಒಂಜಿ ಸಂಧಿದ ಆಧಾರ ಮೊಕ್ಕುಲು ಬೋಂಟೆಗೆ ಪೋಯಿನಲ್ಪ ಪಿರ ಬತ್ತದು ಪಿರ ಬನ್ನ ಪಿರ ಬತ್ತ ಊರುಗು ಬತ್ತದು ದಾದ ಬಣ್ಣ ಮುರ್ಗ ತಿಕ್ಕದಿನ ಪಿರ ಬೋದು ಧರ್ಮದ ಕಟ್ಟೆ ಮುರ್ಗ ತಿಕ್ಕುಜಿ ಇಜ್ಜಿ ಅದಕ್ಕೆ ಆರು ಬಲ್ಲೆಯರು ಅರಡ ಮೊಕ್ಕಲು ಪ್ರಶ್ನೆ ತೂಪೇರು ಪಣ್ಣಕ ಬಲಿಮೆ ತೂಪಿನ ಬನ್ಪೇರು ಅಂಚ ಬಲಿಮೇಲೆ ತೂಪೇರಿಗೆ ಬಲಿಮೆ ತೂನಾಗ ಆರು ಬನ್ಪೇರಿಗೆ ತಾತಂದಕ್ಕೆ ಎನ್ನಕ ಏಳು ಇರ್ಲು ಎಡಮ ಪಕ್ಕೆಲ ಡಿಂಕುಲು ಮಾತ ಕಾಡ ಬೋಂಟೆ ಕಲ್ಲ ಮುಲ್ಲ ದೊಂಕಿಯ ಒಂಜಲೆ ಎಂಕಲೆ ಮುರುಗ ಸೋರಿಗೆ ಬತ್ತೆ ಅದಕ್ಕೆ ಆರು ಪೇರಿಗೆ ಕೌಡಿಗೆ ಪಾಡ್ದು ಜಾಯೆಲ್ಲ ಬೇರೆ ಬೇರೆ ಉದಿಯಕೊಂಡಾಗ ಉದುಪನಾತನ ಒಂಜಿ ಪಂಜುಣ್ಲೆ ಅವಾಗ ಆಯನ ಜೈಪುಲೆ ಎಂದು ಪಡೆದು ವಾಕ್ಯ ಕೊರಿಪೇರು ಅವಾಗ ಪಂಜಿ ಜೈಪರ ಪೋನಾಗ ಮೊಕ್ಕಲಿಗೆ ಮಾತ ವಾಕ್ಯ ಕೊರಿಯರು ಆ ಪಂಜಿನ ಜೈಪರ ಕೂಡ ಕಾಡು ಕಟ್ಟುವೇರು ಕಾಡು ದೇರುವೇರು ಅದೇ ಕಾಡು ಮಾತ ದೇರ್ದಾನಕ ದಾನೆ ಅವನಿಗೆ ಕೆನ್ನಗ ಈ ಪಂಜಿ ಲಕ್ಕು ಲಕ್ಕಿನೇನು ಕೋಟಿ ಚೆನ್ನೇರು ಸೂರ್ಯೋಡು ಕೂತದಕ್ಕೆ ಜೈಪುಯರು ಸೂರ್ಯೋಡು ಜೈತಿನೇ ದಾನ ಈ ಮುಗೇರಿಲ್ಲ ಬೋಂಟೆದ ಬಿರ್ಸೇರು ಅದಕ್ಕೆ ಮೊಕ್ಕళ్ళ ಕೇನು ಏರು ಉಲ್ಲಾಕಲೆ ಎಂಕ್ಲೆಗ್ಲೋ ಒಂಜಿ ಕೋಲು ಪಗಾರಿದ ಇಂಬುನು ನಿಕುಲು ಕೊರ್ಜಾರ ತಾನ್ ಪಂಡ ಒಂಜಿ ಕೋಲು ಪಗಾರಿದ ಇಂಬು ಕೊರ್ಜಾರ ತಾನ್ ಸೂರ್ಯೋಡು ಜೈತಾರ ತಾನ್ ಅದಾಗ ಸೇರ್ದಿನ ಜನ ಮಂದೆ ಮಾತ ಪನ್ಪೆರಿಗೆ ಮುಗೇರಿಯರನ ಪೊರ್ಲು ತೂವೋಡು ಸೈತಿ ಬಂದಿಗೆ ಜೀವಕಲೆ ಕೊರಡು ಅಂತ ಮನ್ಪೇರಿಗೆ. ಅಪ್ಪಗ ಸೈತಿ ಬಂದಿಗೆ ಜೀವಕಲೆ ಕೊರದಾಗ ಇಂಚ ಕೊರಪೇರಿಗೆ ಸೈತಿ ಬಂಜಿ ಜೀವಕಲೆ ಕೋಟಿ ಜನ ವೈದ್ಯರು ವೈದ್ಯರು ಬಂದಾಗ ಆ ಪೊರ್ತುಕು ದಾನ ಅಪ್ಪನಿಗೆ ಏನಾಗ ಜನ ಬೇತ ಅರಸು ಮನೆ ತನ ದಾಖಲು ಬರೋಗ್ತಿರದೆ ಅದಗ ಬಂದ್ಬಿನ ನಾಗದರ್ಭದ ಕಡ್ಡಿ ಬತ್ತದ ಮುತ್ತಿಗಿಂಡದ ನೀರು ಬತ್ತುವೇರು ಪಂಜಿದ ಕಿರುದಾಡೆಗೆ ಬಿಡ್ಪೇರು ಕಾಯ ಬುಡ್ನ ಪಂಜಿ ಜೋಗೋಡು ಜೀವಕಲೆ ಹಾಕೊಂಡು ಒಂದು ಮನ್ಪಿನ ಒಂಜಿ ವಾಕ್ಯ ಬುಡ್ಪಿ ನೀರು ಅಮ್ಮ ಮೇಟಿ ಅವು ಏರು ಬಿಡ್ತೀನಿ ಮನ್ಪಿನತೆ ಕೆಲವು ಕೋಟಿ ಜನರೇ ಬುಡ್ಪೇರಂದ ಸರಿ ವಾಕ್ಯ ಜೀವಕಲೆ ಹಾಕೊಂಡು ಒಂದು ಅವಾಗ ಪೋದು ಪೋದು ಒಡೆ ಪೋಪನಿಗೆ ಅನ್ನಾಗ ಪಂಜಾದ ಕಾಡು ಪಂಜಾದ ಗಡಿಟ್ಟು ಬೋದು ಬೂರುಂಡಿಗೆ ಪಂಜಾದ ಗಡಿಟ್ಟು ಬೋದು ಬೂರಗದ ನಾಲ್ಪೇರಿಗೆ ಅನ್ನಾಗ ಅದಗ ಇಟ್ಟು ಕೂಡ ಸಂಧಿದ ಉಲ್ಲೇಖ ಕೊಡ ಪನ್ನೆರಡು ನನ್ಕನ್ ಲೆತ್ತದು ಕೆಲ ಏರು ನನ್ಕ ಈ ದೇರು ಮಂದೆಂಡಪ್ಪ ದೇರು ಕೊರಚೊಂದು ಬಲ ಯಾನು ಪಂಜದ ಪರಿಯೋಡು ಉಂತುವೆ ಅಂದ್ ಬಡದು ಅಪ್ಪ ನನ್ಕಾಗ ಬಂದ್ಬಿಡಿ ದೇರು ಒಂದು ಇವ ಹಾಕಲ್ಲ ದೇರು ಬಂದ ಹೇಳಪ್ಪ ದೇರು ಕೊರಚೊಂದು ಬಲ ಅಂದ ಅಪ್ಪಗ ಇಂಚಕ್ಕೆ ಏನಾಗ ಕುದುರುಗು ಕಲ್ಲು ಪಾಡೋಡು ಪುದೇಲಿಗೆ ಕೊದಂಟಿ ಪಾಡೋಡು ಅಂತ ಮನ್ಪಿ ಸಂದಿಡೆ ಮಾತ ಉಂಟು ಅಂಚ ಪಾಡ್ದು ದೇರು ಮಂದ ಹೇಳಪ್ಪ ದೇರು ಕೊರಚೊಂದು ಬಲ ಯಾನು ಪಂಜದ ಕಡಿ ಇಟ್ಟು ಸರಿ ಉಂತುವೆ ಅಂದ ಅಂದ ಪಂಜಿ ಬೋದು ಬೋದು ಪೋನಾಗ ಪಂಜದ ಗಡಿಗೂ ಬರ್ಪುಂಡು ಪಂಜದ ಗಡಿಗೆ ಬಂದಾಗ ಪಂಜದ ಗಡಿಡು ಒಂಜಿ ಕೋಲು ಪಗರಿ ಪಂಜ ಪಗರಿಡೆ ಪಗರಿಡು ಪಂಜದ ಗಡಿಟ್ಟು ಪಂಜಿನ ಜೈತದ ಪಾಡುವೇರು ಅಪ್ಪಗ ಪಂಜದ ಗಡಿತಾರ ಸುಲುಳ್ಳೇರು ಕೇಮರಿ ಬಲ್ಲ ಕೇಮರಿ ಬಲ್ಲ ಆ ಪಂಜದ ಗಡಿನ ಅರಸುಲ್ನ ಜನಕುಲ್ದಾನೆ ಅಲ್ಪೇರಿಗೆ ಕೆನ್ನಾಗ ಈ ಪಂಜಿನ ಗಡಿಟ್ಟು ಬುರ್ದನೆ ಅರ್ಧ ಇಂಚು ಅರ್ಧ ಇಂಚು ಆ ಗಡಿ ಇಟ್ಟು ಬುರ್ದ ಅಂತ ಆಕುಲ್ ಬಂದ ಪೇರಿಗೆ ಒಂದು ಪಂಜಿ ಎಂಕಲಿಗೆ ಸಂದೋಡು ಮಕ್ಕಳು ಬಂದ ಪೇರಿ ಎಂಕುಲ್ ಜೈತಿನ ಪಂಜಿ ಒಂದು ಎಂಕಲಿಗೆ ಸಂದೋಡು ಅಪ್ಪಗ ಅಕುಲ್ದಾನೆ ಮಲ್ಪೇರಿಗೆ ಎನ್ನಾಗ ಎದುರ್ದ ಮೋನೆಡ್ ಆಯ್ತ ಬತ್ತದ ಒಯ್ಪೇರು ಇಂಬೆ ಎಡ್ಮುರ ದೈವ ಬದಾನೆ ಅಲ್ಪೇಗೆ ಎನ್ನಾಗ ಆಯ್ತ ಉಬ್ಬೋಗು ಇಂಚ ದತ್ತ ಕಾಯಿ ಕೊರ್ಪೇಗೆ ಉಬ್ಬೋಗು ಉಬ್ಬ ಬೆರಿ ಬೇಲ್ದ ಉಬ್ಬ ಉಬ್ಬೋಗು ಕೈ ಕೊರ್ದು ಪಂಜಿನ ಪೀರ ಒಯ್ಪೇಗೆ ಅಕುಲ ಆತ ಜನ ಅಂಜಿ ಒಯ್ಪನಾಗ ಇಂಬೆ ಪೀರ ಒರಿಯೋ ಒಯ್ಪಿ ಅದಕ್ಕೆ ಅಕುಲೊಂಜಿ ಕೇರ್ನ ಉಂಡು ಅವು ಸಂದಿಡಿ ನಿಕ್ಕೆಲ್ಲ ಉಂಡು ಮತ್ತೆ ಅವು ಸಂದಿ ಇರ್ತು ಕೇರ್ಲಿ ಗೊತ್ತಾಗ ಅಂದ್ ಅದಕ್ಕೆ ಕೇನುವೇರಿಗೆ ಓಲು ತಿಂದು ಬುಲೆದ ಮುಗೇರ ಓಲು ತಿಂತ ಓಲು ಬುಲೆದ ಅಂತ ಮಾಡಿದ ಕೇನು ಒಂದು ಆಡೆ ಮಟ್ಟ ತಾಕತ್ತು ಒಯ್ಪಿ ಅವಾಗ ಓಲು ತಿಂತ ಮುಗೇರ ಓಲು ಬುಲೆದ ದಾನೆ ಕಥ ಅದಕ್ಕೆ ಐಟು ಸಂದಿಡಿ ವಾಕ್ಯ ಉಂಡು ಯಾನು ಏರಾಜ ಬರ್ಕೇಡು ಬುಲೆದೆ ಏರಾಜ ಬರ್ಕೇಡು ಸಜ್ಜಿಡು ತಿಂತೆ ಸಜ್ಜಿಡು ಬುಲೆದೆ ಅಂತ ಮಾಡೋದು ಏರಾಜ ಬರ್ಕೆದ ಪುದಾರ ಬಂದ ಏರಾಜ ಬರ್ಕೆದ ಪುದಾರ ಬಡದ ಪಂಜಿನ ಒಯ್ತದ ಕನಪೆ ಪಂಜಿ ಇಂಚಿ ಒಯ್ತದೆ ಕನಪೆ ಅಂಚೆ ಕನತಿನ ಪಂಜಿನ ಪಾಲು ಪಾಡು ಮಂಜೋಲು ಪೆರವುಳ್ಳ ಪಾದೇಡು ಮಂಜೋಲು ಪೆರವುಳ್ಳ ಪಾದೇಡು ಕನತಿನ ಪಂಜಿನ ಪಾಲು ಪಾಡು ಅಲ್ತರದ್ದು ಶುರು ಮಾಡ್ತದ. ನಮಸ್ಕಾರ, ಏರು ಬಾತಿರಂದಲ್ಲರೂ ಅಲ್ತರು ಸರ್. ನಮಸ್ತೆ. ನಮಸ್ಕಾರ ಸರ್, ಇದು ಅಲಿಮಾರುಗುಡ್ಡೆ ಸಂತೋಷ್ ಬಾತಿರು ಸರ್, ದೇವಸ್ಥಾನ ಸರ್. ಶೇಖರಣ್ಣ ನಮಸ್ಕಾರ. ನಮಸ್ತೆ. ನಮಸ್ತೆ ಸುಧೀರ್ ಸರ್ ನಮಸ್ಕಾರ. ಇರೇಗ್ಲ ಸರ್, ನಮ್ಮ ಎಡ್ಮೂರ ಮ್ಯಾಗರ್ಲು ಪಿದಾರ್ನ ಚಿತ್ತನ ಪುರ್ತರು ಸರ್. ಆ ಬೊಲ್ದು ಗುಂಟು ಪಾಡ್ದು ಪಿದಾರ್ನ ಚಿತ್ತನ ಕ್ರಮ ಅವು ಇತ್ತೆಲ್ಲ ಉಂಡು. ಅವನು ಕೆಲವು ಕಾಲಟ್ ಉಂಡು, ಕೆಲವು ಕಾಲಟ್ ಇಜ್ಜಿ. ಐತ ಬಗ್ಗೆ ಒಂಜಿ ಸ್ಪಷ್ಟವಾಯಿನ ಮಾಹಿತಿ ಐತೊಂಜಿ ಐತ ವಿಷಯ ಕುಡೊಂಜಿ ವಿಚಾರ ದಾದ ಬಣ್ಣಾಗ ನಮ್ಮ ಎಡ್ಮೂರ ಮ್ಯಾಗರ್ಲು ಸ್ಥಾನ ಜಾತದ ಏತು ಸುತ್ತದ ಬಲಿ, ಒಂಜಿ ಸುತ್ತದ ಬಲಿ ಅಥವಾ ಮೂಜಿ ಸುತ್ತದ ಬಲಿ ಅಂತ ಬಣ್ಣದ ಒಂಜಿ ಮಾಹಿತಿ ಬೋಡಿತಂದ್ರೆ ಸ್ಪಷ್ಟವಾಯಿನ ಅವನ ನೇಮದ ಮಾಹಿತಿ. ಹಾ ಸರ್, ಸರಿ ಸರಿ, thank you. ಸರಿ, ಸೊಲ್ ಮೇಲೆ ಸೊಲ್ ಮೇಲೆ ಕರೆ ಮಲ್ತಿನಕ್ಕೆ ಸೊಲ್ ಮೇಲೆ ಇಂಚ ನಮಕ್ ಪಾಲು ಪಾಡುವೇರು. ಅಂಚ ಮಂಜೋಲ್ ಪೆರುವುಲ್ಲ ಮಂಜೋಲ್ ಪೆರುವುಲ್ಲ ಕನತದ ಪಾಲು ಪಾಡುವೇರು. ಪಾಲು ಪಾಡಿನಾಗ ದಾನೆ ಅಪ್ಪನಿಗೆ ಎನ್ನಗ ಎಲು ಮುಳ್ಳುದ ಎಲು ಮುಳ್ಳುದ ಪಾಲನ್ನು ಮೊಕ್ಕಲಿಗೆ ದೀಪಿಯರು ಮುಗ್ಗೆಲ್ಲ ಎಲುಮುಲ್ಲದ ಪಾಲು ಇತರ ಇತರ ವರ್ಗಕ್ಕೂ ಮಾತ ಅವು ಗುತ್ತು ಗುದಾಯ ಪರಡಿಗೆ ಪಾರೆ ಮತ್ತೆ ಇಂಚ ಉದ್ದು ಮುಂಜಿ ಅಡಿಕೆನೆ ಉಂಡುದೆ ಮಾತ ಅಂಚೆ ಮಾತ ಅವು ಎಂಚೆ ಎಂಚೆ ಅವು ಗುತ್ತುಗು ದಯ ಪರಡಿಗೆ ಪಾರೆ ಅವು ಇಂಚೆ ಸಾಮಾನ್ಯ ಒಂಜಿ ಬೋಟ್ ಗುತ್ತು ಮಾತ ಇಪ್ಪರ ಕಥ ಕಥ ಮಾತ ವಾಕ್ಯ ಉಂಡು. ಅಂಚೆ ಉಂದಲ ದಾನೆ ಅಪ್ಪಳಿಗೆ ಎನ್ನಗ ಪಾಲು ಪಾಲಾದ ಮಾಸಲ್ ಮಾತ ಏರು ಮಾತ ಸೇರಿದ ಜನ ಬಂದೇ ಕೊರನಾಗ ಮೊಕ್ಕಲಿಗೆ ಏಲು ಮುಲ್ಲು ಕೊರನಾಗ ಅಪ್ಪಗ ಮೊಕ್ಕಲಿಗೆ ವಾಕ್ಯ ಬಂದ್ಪೇರಿಗೆ ನಿಖಿಲ್ಡಪ್ಪ ಏಲು ಇರ್ಲಿ ಎಡಮಪ್ಪಗೆ ಎಳ್ಳು ಕಲ್ಲಮ್ಮುಲ್ಲ ಎಂಕುಲ್ಲ ದೊಂಕುದ ಸಮಾನವಾದ ನಿಖಿಲ್ಡಪ್ಪ ಎಂಕುಲ ಕಾಡಿಡುತ್ತ ಅಪ್ಪಗ ಪಾಲು ಬಂತೇಡು ಸಮಾನ ಕೊರಡು ಅಂದ್ ಬಂದಾಗ ಆಕಲು ಒಪ್ಪಿ ಜೇರು ಅಂದ. ಆ ಒಪ್ಪಿ ಅಂದಿನ ಬರ್ತುಕು ದಾನೆ ಅಪ್ಪನಿಗೆ ಎನ್ನಗ ಮೊಕ್ಕಲು ಆ ಮಾಸು ಇದ ಮೊಟ್ಟ ದಾನೆ ಮಲ್ತಕ್ಕೆ ಎನ್ನಗ ವ್ಯಕ್ತಿలు ಮಾತ ಎಂಚಿ ತಿಂತೀರಿ ಬೈಪಾದು ತಿಂತೀರ ಅಪ್ಪಗ ನನ್ನ ಮಿತ್ತಗ ಆ ಮಾಸನ ಎಂಕುಲು ಮುಟ್ಟಯ ಅಪ್ಪಗ ಎಲು ಮುಲ್ಲದ ಪಾಲೊಂದು ಎಲುಸುಂಟಾಯ್ದ ಒಂದೇನೆ ಎಂಕುಲು ಪಗಾರಿ ಬತ್ತಿನ ಚಿತ್ರ ಪಗಾರಿಡು ಪಾರಾವೇರಿಗೆ ನಾಯಿಲೆಗೆ ಒಂಜಿ ವರಶಾಪ ಕೊರಿಪಿನ ಉಂಡು. ಇನಿ ಮುಟ್ಟ ನಿಕುಲು ಬೇಯ್ಪಾಯಿ ಮಾಸ ತಿಂತಾಟ ನನ್ನ ಪಜ್ಜಿ ಮಾಸ ತಿನ್ಲಿ ಎಂದು ಪನ್ಪೇರು ಬಾನೋಗು ರಾಪಾಯಿರು ನಾಯಿಲೆಗೆ ಪಾಡುವೇರು ಎಂದು ಪನ್ಪೇರು ಜೊತೆರು ನಾಯಿಲುಲ್ಲ ನಾಯಿಲುಲ್ಲ ಉಗ್ಗುರೋಡು ಅಂಚ ಚೆನ್ನ ನಾಯಿಲೆಗೆ ಒಂಜಿ ಶಾಪ ಅಂದ್ ಮಾಡೋದು ಈ ಪಜ್ಜಿ ಮಾಸ ತಿನ್ನೋಡು ಬಣ್ಣದು ಶಾಪ ಕೊರದು ಬರ್ಪೇರು ಉದಾಹರಣೆ. ಅಂಚ ಬತ್ತಿನ ಕುಲದಾನೆಗೆ ಅನ್ನಗ ಬತ್ತ ಬತ್ತದ ಏರಾಜ ಬರ್ಕೆಗೆ ಬರ್ಪೇರು ಏರಾಜ ಬರ್ಕೆಗೆ ಬತ್ತಿನಕಲು ತಾಂಕ ದಿನಾರ ಅಪ್ಪೆ ದೇವಿ ಬೈದಿದ್ದಿನಲ್ಲ ಇತ್ತಿ ಇಪ್ಪನಾರು ಸೊನ್ನೆ ಸೋಯಕ್ಕೆ ಬೈದಿದ್ದಿ ಕೋಟಿ ಚೆನ್ನೇರೆಲ್ಲ ಮಕ್ಕಳೆಲ್ಲ ಸಾಂಕೊಂದಿತ್ತಿನಾರು ಸೊನ್ನೆ ಸೋಯಕ್ಕೆ ಬೈದಿದ್ದಿಲ್ಲ ದೇವಿ ಬೈದಿದ್ದಿಲ್ಲ ದಾದ ಅಕ್ಕಲು ಬಿಡಿದಿ ಸಾಯನ ಬೈದರನ್ನ ಬಿಡಿದಿ ಪಲಾಯನ ಬಿಡಿ ಪಲಾಯನ ಬಿಡಿ ಪಲಾಯನ ಬಿಡಿದಿ ಅಂದ ಮಕ್ಕಳಿಗೆ ಮಾಮಿ ಅಂಜ ಮಕ್ಕಳು ಬನ್ನಾಗ ಆರ್ಕೇನ್ ಬೇರೆ ಏರು ಮಗ ಬಾಲೆಲೆ ಅರ್ಶೋಡು ಬೋನಾಗ ಪೋತಾರೆ ಬನ್ನಾಗ ದುಗುಡೋಡು ಬರ್ತಾರೆ ದಾದ ಕಾರ್ಯ ಕಜ್ಜ ಅತ್ತಗ ಬಂದ ಪೇರಿಗೆ ಅಪ್ಪರೆ ಕಾಡ ಬೋಂಟೆ ಕಲುವೆ ಅದು ಬೋಂಡು ಮೋಸ ಅಂಡು ಕಾಡ ಬೋಂಟೆ ಕಲುವೆ ಅದು ಬೋಂಡು ನೀರ ಬೋಂಟೆ ಎಂಗಳಿಗೆ ಮಲ್ಪುಡು ನೀರು ಮಾಡೋದು ಮಗಳು ಜಪ್ಪೇರು ಮೀನ ಮಚ್ಚಂಗ ಅಪ್ಪಗ ಓಲು ಮಗ ನೀರ ಬೋಂಟೆ ಮಲ್ಪರೆ ಒಡೆ ಪೋಪರ ದಾನೆ ಕತೆ ಅಂತ ಅಪ್ಪಗ ಎಂಗುಲು ಬೆರ್ಮೇರೆ ಗುಂಡಿಗೆ ಕಡುಬಾಡುವ ಅನ್ಪೇರು ಅಪ್ಪಗ ಬೆರ್ಮೇರೆ ಗುಂಡಿಗೆ ಕಡುಬಾಡಬಾರ್ದಂದ್ರೆ ಓ ಮಗ ಬೆರ್ಮೇರೆ ಗುಂಡಿಗೆ ಒಂಜಿ ಕಡುಬಾಡಡೆ ಏನು ಮಾಡೋದು ನೇರ ಬಂಡೆ ಅದಕ್ಕೆ ಮಗಳು ಒಂಜಿ ವಾಕ್ಯ ಮಲ್ಪುಂಡು ನಾವು ಸಂದಿಡು ಉಂಡಿತ್ತಲ್ಲ ಎಂಗಲ್ಲ ದಾನೆ ಅಪ್ಪೇರೆ ಬೆರ್ಮೇರೆ ಗುಂಡಿಗೆ ಕಡುಬಾಂಡ ಮೀನು ಬೆಯ್ಯ ಮೀನು ತಯ್ಯಂದ ಮೀನು ಬೆಯ್ಯಂದ ಅಂದ್ರೆ ಮಾಡೋದು ಕೇನ್ವೀರು ಆತ ಕೇನ್ವೀರು ಮಗಳು ಪೋಪೇರು ಪನ್ನ ಅಪ್ಪೇರೆ ಸಾಕಿನಾರ ಪಾತೆರಡು ಮಗಳು ಕೇನು ಜೇರು ಗರ್ವಡು ಉಳ್ಳೇರು ಅಪ್ಪಗ ಜವನಾದಿಗೆ ಜವನಾದಿಗೆ ನನ್ಕೇನ ನನ್ಕೇನ ಬೋದು ಬೆರ್ಮೇರೆ ಗುಂಡಿಗೆ ಕಡುಬಾಡುವೇರು ಕಡುಬಾಡ್ದಾನಾಗ ಎತೋ ಬರ್ತತ್ತು ತೂನಕಲ ಒವ್ವೇ ಮೀನು ಕಡೆ ಕೊಂಚ ಮಾಮಲ್ಲ ಮೀನು ಬರ್ಪುಂಡಿಗೆ ಮಾಮಲ್ಲ ಮೀನು ಬತ್ತನ ಬಂಡ್ಪೇರು ಎಡುಮುರ ದೇವಿ ದಬಕ್ಕಾಯ್ಕೆಲ್ಲ ಆಗಿದ್ದು ಮೀನು ಅರಟ್ವಿ ಎಡುಮುರ ದೇವಿ ದಾನೆ ಅಲ್ಪುಂಡಿಗೆ ಅನ್ನಾಗ ಇಮ್ಮೇಲೆ ಕಾಯ ಪಾತಾಲೋ ಕೊನದು ಕೊನದು ಸೇರವಳು ಬೇರೆ ಗುಂಡಿದ ಕಾಯ ಪಾತಾಲೋ ಕೊನಪುಂಡು ಅಪ್ಪಗ ನನ್ಕೇಲಾಗಿ ಒಡಿಪೋತಿ ದಾದ ಕತೆ ತೋಜಿ ತುಕ್ಕ ಯಾನೋರ ಮುರುಕು ತುಪ್ಪೆ ಕೇಳತ್ತೆ ಬೇರೆ ಆ ಎಲ್ಲ ಕಾಯ ಪಾತಾಲೋಡು ಮೀನು ಕೊಲ್ಲ ಬೇರೆ ಗುಂಡಿಡು ಮಾಯ್ಕದ ಮೀನು ಅಕಲೇನು ಕುಲ್ಲ ಉಂಟು ಕೊನೋದು ಕುಲ್ಲ ಅದಾಗ ಮೇರ ಅಪ್ಪೇರು ದಾನೆ ಅಲ್ಪೇರಿಗೆ ನಾಗ ಸೊನ್ನೆ ಸೋಯಕ್ಕೆ ಬೈದಿದ್ದಿ ಎಕಡು ಬೋತಿನ ಬಾಲೆಲು ದುಗುಡೋಡು ಮಾತ ಮೀನುದ ಪರಿಯುಗು ಪೋತಿರು ಉಡೆ ಪೋತಿರು ದಾನೆ ಕತೆ ಗೊತ್ತುಜ್ಜಿ ಅಪ್ಪಗ ಯಾನಂಜಿ ಬೆರ್ಮೇರೆ ಗುಂಡಿದ ಪರಿಯುಗು ಬೋದು ಬರ್ಪೆ ಅಂದ್ ಮಾಡಿದ್ ಆರು ಆರು ಸೋಯಕ್ಕೆ ಬೈದಿದ್ದು ಬರ್ಪಿನ ತನ್ನಿ ಮನೆಗೆ ಬರ್ಪಿನ ಸೋಯಕ್ಕೆ ಬೈದಿದ್ದೆ ಬೆರ್ಮೇರೆ ಗುಂಡಿದ ಪರಿಯುಗ ಆರು ಬೋಪೇರು ಬೆರ್ಮೇರೆ ಗುಂಡಿದ ಪರಿಯುಗು ಪೋನಾಗ ಜೈದಿನ ಅಜ್ಜೆ ತೋಜಿನ ಮಿತ್ತು ಬೈದಿನ ಅಜ್ಜೆ ಅಜ್ಜೆ ತೋಜು ಅಪ್ಪಗ ಆರೆಗೆ ವಿಚಾರ ಗೊತ್ತಾಮಣೋ ಬೇರೆ ಬೇರೆ ಗುಂಡಿ ಬಂದಾಗ ಅವು ಅರೆಗ ಗೊತ್ತಿನ ವಿಚಾರ ಅಡೆ ಪೋವಡೆ ಅಪ್ಪ ಅರೆಗೆ ವಿಷಯ ಬರತೀರಿ ಅಪ್ಪ ಅರ್ಕೋಲ್ ಮಾತ ಮುರ್ಕೋಲ್ ಮಾತ ಬುಲಿಪೇರು ಜನ ಮಂದಿನ ಮಾತ ಸೇರ್ಪಾಡು ಪಾದು ಈ ಪುನೊಕ್ಕುಲೆ ಪಂಡಗ ಆ ಪೊರ್ತು ಸೈತಿನ ಪುನಃ ಅಂದೆ ಲೆಕ್ಕ ಅವೇನು ದೆಪ್ಪೋಡು ನಾನು ಎಂಚೆ ದೆಪ್ಪೋಡು ಬೇರೆ ಬೇರೆ ಗುಂಡಿ ಬಂದಾಗ ಏತು ಗುಂಡಿ ಉಂಡು ದಾನೆ ಕತೆ ತರ್ತೆ ಗೊತ್ತು ತರ್ತೆ ಗೊತ್ತು ಅದಕ್ಕೆ ದಾನೆ ಮಲ್ಪೇರಿಗೆ ಕೆನ್ನಾಗ ಆ ಬೆರ್ಮೆರೆ ಗುಂಡಿದ ಪರಿ ಉಡುತ್ತು ಉಂತುದು ದಾನೆ ಪಂಡ ಸುದೆತ್ತ ಬರಿಟ್ಟು ಗುಂಡಿದ ಬರಿಟ್ಟು ಉಂತು ಗುಂಡಿದ ಬರಿಟ್ಟು ಅದಕ್ಕೆ ಮನ್ಪೇರಿಗೆ ಬಾನೋ ಗೊಂಜಿ ಪೋಯಿನ ಕಂಗು ಬಗ್ಗದು ಬರಡು ಪಂಡ ಬಾನೋ ಪೋಯಿನ ಕಂಗು ಬಗ್ಗದು ಬರಡು ಬಗ್ಗದು ಬರಡು ಇಡಿಪಾಲೆ ಪಿಂಗಾರೆಯನ್ನ ಕೈಕು ಒಡ್ಡಿದು ಬರಡು ಪಂಡ ಪುಂಜುವತಿ ಅಂಜೆ ಒಣ್ಣತೆ ಕಂಗು ಬೊದ್ದೆ ಪೇರು ಬತ್ತೀರ ಅಪ್ಪಗ ಬಾನೋಗು ಪೋಯಿನ ಕಂಗು ಬಗ್ಗೋಡು ಇಡಿಪಾಲೆ ಪಿಂಗಾರೆಯನ್ನ ಕೈಕು ಒಡ್ಡಿಡು ಮಾಡೋದು ಅಪ್ಪಗ ಇಡಿಪಾಲೆ ಪಿಂಗಾರ ಸತ್ಯದ ಮಗಲು ಕೈ ಕೊಟ್ಟಿದ್ದು ಬರಪಡಿ ಏರಾಜ ಬರಿಕೆದ ಅಪ್ಪಗ ಏರಾಜ ಬರಿಕೆದ ಮನೆತನದ ಉಂಗಿಲ ಮುತ್ತು ಮುದ್ರೆದ ಉಂಗಿಲ ಒಪ್ಪನಿಗೆ ಆ ಮುತ್ತು ಮುದ್ರೆದ ಉಂಗಿಲ ಒಂದೆಟ್ಟು ದೀಪರಿಗೆ ಯಾನು ಏರಾಜ ಬರಿಕೆದ ಸತ್ಯದ ಮಗಲ ಅನ್ನಂದಂಡ ಪಾಡಿನ ವಸ್ತು ಕಂತೋಡು ಕಂತಿನ ವಸ್ತು ನೆಗತ್ತು ಬರೋಡು ಅಂತ ಪಡೋದು ಭಾರಿ ಶೋಕದ ಬಾತೆರ ಪಾಡಿನ ವಸ್ತು ಕಂತೋಡು ಅಕಲ್ನ ರಡ್ಡು ಜೀವಕ್ಕೆ ಬೋಡ ಕಂತಿನ ಸುತ್ತು ನೆಗತ್ತು ತನ್ನ ಮುತ್ತೆದ ಮುದ್ರೆ ಮುತ್ತು ಮುದ್ರೆದ ಉಗ್ಗಿಲನೆ ಪಾಡುವೆರ ಅಂದ ಅಪ್ಪಗ ಕಂತಿನ ವಸ್ತು ನೆಗತ್ತು ಬರೋಡು ನೆಗತ್ತು ಬರೋಡು ಅಂಚ ನೆಗತ್ತು ಬರೋಡು ಬಂದಾಗ ದಾನೆ ಅಪ್ಪನಿಗೆ ಕೆನ್ನಗ ಈ ರಡ್ಡು ಪುನಲ ಮಿತ್ತು ನೆಗತ್ತು ಬರ್ಪ ನೆಗತ್ತು ಬತ್ತಿನ ಚಿತ್ತನ ಪುನೋನು ದಾನೆ ಬಂದು ಊರು ಜನ ಮಂದೆ ಸೇರೌಂಡು ಅದಕ್ಕೆ ಮೂಲ ತಂಗಾಡಿ ಲೊಪ್ಪುಲು ತಂಗೋಡಿ ಮಾತ ಅರಿವು ಅರಿಯೋ ಮುರಿಯೋ ಆಪುಂಡು ಉನೇನು ಮಾತ ಗೆತ್ತದು ದಾನೆ ಬಲ್ಪೇರಿಗೆ ಕೆನ್ನಗ ಒಂಜಿ ಉಲ್ಲೇಖ ಪ್ರಕಾರ ಇಂಚ ಕೆನ್ನಗ ಸೈತಿನ ಕೆಲೆ ಒಂಜಿ ಕಾಟ ಊರೋಡು ಅಂಚಿತ್ರ ಪೊರ್ತುಕು ದಾನೆ ಕೆನ್ನಗ ಅಸನಂದ ಬಾಕಿ ಎರಡು ಮಸನಂದ ಕಾಟ ಕಾಟ ಅವು ಸಾಮಾನ್ಯ ಅಂದ ಅಸನಂದ ಬಾಕಿ ಮಸನಂದ ಕಾಟ ಗುರ್ನಗ ಅಸನಂದ ಬಾಕಿ ಮನಸ್ಸಿಗೆ ಅಟ್ಟಿ ಅರಿಯಾಪನ ಗಂಡ ಅಂದ ಮಸನಂದ ಬಾಕಿ ಮಸನಂದ ಐಕಂದೆ ಗಂಡ ಅಂದ ಅಸನಂದ ಬಾಕಿ ಎರಡು ಮಸನಂದ ಕಾಟನ್ನು ಆಯೇರೆ ಪೆಜ ಕಡ್ಪಾದೇರಿಗೆ ಈಯರೆ ಕುಕ್ಕು ಕಡ್ಪಾದೇರಿಗೆ ಸುದ್ದೆ ಅಂದ್ ಬಣ್ಣ ಗುಂಡಿ ಬಣ್ಣ ಇಪ್ಪನಲ್ಪ ಒಲ ಆ ಎರಡು ಪೆಜ ಎತ್ತನ ಈಯರದ ಕುಕ್ಕುನು ಕಡ್ಪಾದೇರಿ ಅಂಚ ಆಯರೆ ಪೆಜ ಈಯರೆ ಕುಕ್ಕುನು ಕಡ್ಪಾದ ಕಾಟ ಗುರು ಕಾಟ ಗುರಾದ ಈ ರಡ್ಡು ಪುನನು ಮಾತ ದೀದಾನಗ ಸರ್ವೇ ಸಾಮಾನ್ಯ ತಂಗಾಡಿ ನಂಜಿ ಅಡೆಗೆ ಬಣ್ಣ ಕಂಡನೆ ಎಲ್ಲ ತಗೆಲ್ಲ ಕರಿದು ಪೋಯಿನಾರಿಗೆ ಅಂಚ ಅಡೆಗೆ ಅರ್ಕೋಲ್ ಮುರ್ಕೋಲ್ ಮಾತ ಕಲ್ಕದ ಮಂಡೆ ಬಿರ್ಕಲ್ ಪಾರ್ದು ಪಾರ್ವೋಲ್ಗೆ ಪಾರ್ದು ಕಾಟೋಗು ಮುತ್ತಾರ ಮೂಜು ಸುತ್ತು ಬಲಿ ಬರ್ಪೋಲು ಕಾಟೋಗು ಮುತ್ತಾರ ಮೂಜು ಸುತ್ತು ಕೈದು ಬಲಿ ಬತ್ತದು ಕೈದು ಬೆರ್ಮೇರಿನ ಸುಗಿಪೋಲ್ಗೆ ಬೆರ್ಮೇರು ಕಾಟೋಗು ರಡ್ಡ ಕಂಡನೆಲ್ಲ ತಗೆನೆಲ್ಲ ಅಂಚಿ ಇಂಚಿ ಇಂಚ ಕಾಟ್ ನಡುಟುಂತದ್ದು ಕಾಟೋಗು ಕೈದಿದ್ದು ಬೆರ್ಮೇರಿನ ಸುಗಿತ್ತದ್ದು ಬನ್ಪೋಲ್ಗೆ ಕಾಟ ಕಲ್ಲಾವಡು ಜೈದಿ ತೂಕೋರ್ದಿ ಪೂಜಿ ಇಜ್ಜಿ ಕಾಟ ಕಲ್ಲಾವಳು ಜೈದೀಪುನ ನೆಗತ್ತ ಬರೋಡು ನೆಗತ್ತು ಬರೋಡು అవుల్లవన్ పొలాలు ಅಪಗ ಅದಗದಾನೆ ಅವಳಿಗೆ ಎನ್ನಗ ಈ ಕಾಟೋಡುತ್ತಿನ ರಡ್ಡು ಪುನ ನೆಗತ್ತದ ಬರಪುಂಡು ಕಾಟ ನಮ್ಮ ಗೂರ್ನೇದ ಬಕ್ಕ ಖಾಲಿ ಒರಿಯರೆ ಬಲ್ಲಿ ಬಂದ್ಬಿಡಂಜುಂಡು ಐಕ್ ಈ ರಡ್ಡು ಕರಿಯ ಪೆರಡೆ ಐಕ್ ಪಾಡುವಲ್ಗೆ ಕರಿಯ ಪೆರಡಿನ ಕಾಟೋಗ ರಡ್ಡು ಕಲ್ಲು ಕರಿಯ ಪೆರಡೆ ಪಾಡ್ದು ಕಾಟ ಕಲ್ಲಾಪುಂಡು ಕಾಟ ಕಲ್ಲಾದ ಪುನ ಮೊಕ್ಕಲು ದಾನೆ ಪೆರಿಗೆ ಎನ್ನಗ ಕಾಟೋಡ್ದು ಲಕ್ಕಿನಕುಲು ಮೂಜಿ ಜನಲ ಮಾಯ ಪೇರು ತನಿ ಮನಿಗನ ಸೇರ್ದು ಮೂಜಿ ಜನ ಮೂಲ ಉದ್ದೇಶ ಮೊಗಲು ಕಾರಣ ಮಾಯಾವರಣನೇ ಕಾರಣ ನೆವನ ತಂಗಡಿ ಜೀವಿತಾವಾದಿ ಅಕಲು ಒಟ್ಟುಗು ಮಾಯಾ ಎತ್ತಿರು ಅಂಚ ಮೊಲೆಗೆ ಬಲ ಜಾಸ್ತಿ ಎಂದು ಮಣಿಪಿನ ತಂಗಡಿಗಳ ತಂಗಡಿಗೆ ಬಲ ತಂಗಡಿಗಳ ಬಲ ಜಾಸ್ತಿ ಅಂಚ ಮೊಗಲು ಅವಳು ಮಾಯಾದ ಎಡುಮೂರ ಸತ್ಯುಳು ಇತ್ತೆ ಮಾಯಕಾರ್ಲು ಎಂಕುಲು ಸಾಮಾನ್ಯ ವಾಕ್ಯಡು ಒಂಜಿ ಪ್ರಾರ್ಥನೆ ಮಲ್ಪುನಗ ಮಾಯಾ ಏನಿಟ್ಟಂದ್ರೆ ಎಡುಮೂರ ಮಾಯ ಸ್ವಾಮಿ ಎಡುಮೂರ ಮಾಯಕಾರ್ರೆಂದೇ ಬಣದು ಬಂದ ಒಂಜಿ ಕರೆಗಾತ. ನಮಸ್ಕಾರ, ಏರು ಬಾತೇನಂದಲ್ಲ ಹೇಳ್ತಾರೆ. ನಮಸ್ಕಾರ. ನಮಸ್ತೆ ಕೇನುಜಿ ಸರಿ ಸರ್ ಒಂಚೂರು ಜೋರು ಬಾತಿರ್ಲಿ. ಹಲೋ, ಯಾನು ಬಾಲಕೃಷ್ಣ ಕೇಪುಳು. ಹಾ, ಬನ್ಲೆ ಬನ್ಲೆ ಅಣ್ಣ ಬಾಲಕೃಷ್ಣ ಸರ್. ಇತ್ತೆ ರಡ್ಡು ಜನ ಗುರ್ಕಾರ್ನಾಗ್ಲ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಒಂಜಿ ಪ್ರಶ್ನೆ ಉಂಡ ಎನ್ಮೂರ ಸತ್ಯಲ್ನ ಆರಾಧನೆ ಬೊಕ್ಕ ನೆಟ್ ಒಂಚೂರು ಆರಾಧನದ ವ್ಯತ್ಯಾಸ ಉಂಡು. ಎನ್ನ ಪ್ರಶ್ನೆ ಇದ್ದೊಂಡ ಎನ್ಮೂರ ಸತ್ಯಳು ಅಂತ ಆರಾಧನೆ ಮಲ್ತೊಂದಿಲ್ಲ ರತೆ ಅವು ಈ ಭಾಗಡು ಉಂಡು. ಎನ್ಮೂರದ ಆದಿಗರಡಿ ಕೋಟಿ ಚೆನ್ನೈರ್ನ ಆದಿಗರಡಿ ಉಂಡತ್ತೆ ಆ ಒಂಜಿ ಜಾಗೆಗೆ ಎನ್ಮೂರು ಅಂತ ಪುದರ್ ಉಂಡು. ಅಂಡ ಮೂಲು ಎನ್ಮೂರ ಸತ್ಯಲ್ನ ಆರಾಧನೆ ಇಜ್ಜಿ ಮೂಲು ಮುದ್ದ ಕಲ್ಲವರೆಗೆ ಆರಾಧನೆ ಉಂಡು. ಅಂದೆ ಮಗೇರ ದೈವಳು ಮುದ್ದ ಕಲ್ಲಲರು ಪನ್ಪುನ ಒಂಜಿ ಎಂಕ್ಲ ನಂಬಿಕೆ. ಮುದ್ದ ಕಳಲ ಹೊಸ ಕಳಲ ಮುದ್ದ ಕಳಲ ಪನ್ಪುನ ತನ್ನಿಮಾನಿಗ ತನ್ನಿಮಾನಿಗ ಅಂತ. ಅಂಡ ಅವೇ ರೀತಿ ಮುದ್ದ ಕಳ್ಳಲರು ಒಂಜಿ ದಂಡುದ ವೀರರು ಲಡಾಯಿಗೆ ಪೋಯಿನಗಲು ದಂಡುದ ವೀರರು ಪನ್ಪುನ ಎಂಕ್ಲ ನಂಬಿಕೆ. ಐಕ್ ಐಕ್ ಮೂಲು ಸಾಕ್ಷಿಲ ಉಂಡು. ದೇವಂಡ ಅಗಲು ಯುದ್ಧಕ್ಕೆ ಪೋಯಿನಪ್ಪಗ ದೀಡ್ ನಂಚಿನ ಪುಲ್ಲಯ್ಯ ಉಂಡತ್ತೆ ಆ ಪುಲ್ಲಯ್ಯತ ಆರಾಧನೆ ಮಲ್ತೊಂದು ಮಾರೊಂದು ಮೂಲು ಮಾತೆರ್ಲ ಒಂಜಿ ಸುಮಾರು ವರ್ಷ 300 ಎಂಕ್ಲ ಊರ್ಡ ಒಂಜಿ 300 ವರ್ಷದ ಪುಲ್ಲಯ್ಯ ಪೂರ ಉಂಡು. ಒಂದು ಒಂದು ಎಂಕ್ಲ ಕಡಬ ತಾಲೂಕು ಕಡಬ ಅಂಚೆ ಇಂಚಿ ಬಾಗೋಡು ಎನ್ಮೂರು ತಕ ಇತ್ತಲ್ಲ ಎಂಕ್ಲ ಎನ್ಮೂರು ಒಂಜಿ 20-30 ಕಿಲೋಮೀಟರ್ ಇತ್ತು ನಾತಿ ಅಂಚ ಬುಕ್ಕ ಈ ಆರಾಧನೆ ಒಂಜಿ ವ್ಯತ್ಯಾಸ ಇತ್ತೆ ಆ ಬೋಂಟೆದ ವಿಷಯ ಪಂಡರತ್ತೆ ಅಂದಂದು ಎಂಕ್ಲ ಎಂಚ ಪನ್ಪುನಿ ಪಂಡ ಒಂದು ಈ ಬೋಂಟೆ ಸುರುಕಾಯಿನಿ ಪಡುಮಲೆಟ್ಟು ಪಡುಮಲೆಟ ಪಡುಮಲೆತ ಬಲ್ಲಾಳ್ರು ಬೋಂಟೆಗೆ ಪೋಯಿನ ಅಪ್ಪಗ ಆರ್ನ ಕಾರುಗು ಮುಳ್ಳು ತಾಗೊಂಡತ್ತೆ ಅಂದಂದು ಆ ಬೋಂಟೆಗೆ ಬತ್ತನಗಲು ಮುದ್ದ ಕಳ್ಳಲೇರು ಆ ಬೋಂಟೆ ಮಲ್ತಿದಾಯಿ ಬುಕ್ಕ ಅಗಲು ಬೆರ್ಮೆರೆ ಗುಂಡಿದಾಡೆ ಬತ್ತದು ಆ ಬೆರ್ಮೆರೆ ಗುಂಡಿದಲ್ಲ ಅಗಲು ಪುಂಡಿ ಪನವತ ಪರಕ್ಕೆ ಸಲ್ಲಿಸದು ಬುಕ್ಕ ಆಗಲು ಬೆರ್ಮೆರೆ ನೊಟ್ಟು ಐಕ್ಯ ಆಪನದು ಎಂಜಿ ಎಂಕ್ಲ ನಂಬಿಕೆ. ಬುಕ್ಕ ಆ ಬೆರ್ಮೆರೆ ಗುಂಡ ಅಂತ ಪನ್ಪುನ ಜಾಗ ಎಲ್ಲ ಉಂಡು ಅದೇ ಉಂಡು ಇತ್ತ ನಿಡ್ಪಲ್ಲಿ ಗ್ರಾಮಡ್ ಉಂಡು ಅಂತ ಒಂದು ಪೂರ ಇದನ್ನ ಬಗ್ಗೆ ಒಂಜಿ ಸ್ಪಷ್ಟತೆ ಎನ್ಮೂರ ಖಂಡಿತ ಒಂದು ದಾದಗಿತ್ತಂಡೆ ಕೆಲವು ಕಡೆ ಆ ಪಠ್ಯಾಂತರಲ ಇಪ್ಪುಂಡು ಬೊಕ್ಕೊಂಜಿ ಒಂಜಿ ಜಾತಿ ಜನಾಂಗಡ್ ನೆತ್ತ ಬಗ್ಗೆ ಒಂದು ಎಂಚ ಸಂಗತಿ ಪಣಪಣವೇನೆ ನಮ್ಮೆತ್ತೆ ಮೊಕ್ಕಳ್ಡ ಕೇನಗ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಆರಾಧನೆಗೆ ಆರಾಧನೆಗೆ ನಮ್ಮ ಗೌರವ ಕೊಡ್ಪ ರಡ್ಡು ಭಾಗದ ಆರಾಧನೆ ನಮ್ಮ ಗೌರವ ಕೊಡ್ಪ ಅಂದ ಈ ವ್ಯತ್ಯಾಸದ ಬಗ್ಗೆ ಒಂಜಿ ಚರ್ಚೆ ಆವಡ್ ಅಂದ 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 ಸರಿ ಐತ ಬಗ್ಗೆ ನಮ್ಮ ಪಾತಿರ್ಗ ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲೆ ಸೊಲ್ಮೇಲೆ ಇತ್ತೆ ಆ ಕಡಬ ತಾಲೂಕುದ ನಮಕ್ ಮುಗೇರ ಆಕಲ್ನ ಬಗೆಟ್ ಪನ್ ಮುಗೇರ ದೈವಳ್ನ ಬಗೆಟ್ ಪನ್ಪೇರು ಮುದ್ದ ಕಳಲ ಹೊಸ ಕಳಲ ಅಕಲ್ನೊಂಜಿ ಕೋಟಿ ಚೆನ್ನೈಯನ್ನ ಆ ಕಾಲುಡ ಐನೊಂಚಿತ್ತಿನ ಕತೆ ಆ ರೀತಿಯ ವ್ಯತ್ಯಾಸ ವ್ಯತ್ಯಾಸ ಸುರುಟಕಲು ಆ ಎಡ್ಮೂರದ ಜಾಗ ಆರಾಧನೆ ದಾಯೇಜ್ ಬಂದಾಗ ಸ್ಪಷ್ಟನೆ ದಾಯಪನಕಲು ದೈವತ್ವ ಆಯ್ಬಕ್ಕ ಆ ದೈವದ ಪ್ರಸರಣ ಏನಿ ಸುರುಟು ಕೋಟಿ ಜನ್ಯರನ್ನ ಕಥನ ಕೋಟಿ ಜನ್ಯರನ್ನ ಮೂಲ ಎಡ್ಮೂರು ಪಂಜಾಣ ಅಲ್ಪ ಜಾಸ್ತಿ ಗರಡಿಜ್ಜಿ ಗರಡಿ ಹೈಯೆಸ್ಟ್ ಇಪ್ಪು ಕಾರ್ಲ ತಾಲೂಕು ಕಾರ್ಕಳ ತಾಲೂಕು ಅಂಚನೆ ಎಡ್ಮೂರು ಮಾಯಗೋರ್ಲು ಮಾಯ ನೆಗತ್ವಕ್ತ್ವಕ್ಕ ಸುರೂಟು ಉಗಮವಾಯಿನಿ ಪಾಲಿಜ ಮುಗೇರ್ಗಳ ಬಂದು ಅವು ಹಿರ್ಗಾನ ಜಾಗ ಈ ದೈವಲ್ನ ಈ ಬಾಲ್ಯ ಜೀವನ ಪೂರ ಆ ಸೀಮೆ ಇಡ್ತಿನಲ್ಲ ದೈವತ್ವ ಆಯ್ಬಕ್ಕ ಸುರೂಟು ಪ್ರಕಟವಾಯಿನಿ ಪಾಲಿಜದ ಕಲ ಮುಗೇರ್ಗಳಂದು ಅಲ್ಪ ಅರಸು ಮೇಲಂಟ ಗುತ್ತುಂದು ಬರ್ಪುಂಡು ಅಲ್ಪ ಪಾಡಿದ ಗರಡಿ ಬರ್ಪುಂಡು ಈ ಕೋಟಿ ಜನರ ಸುರುತ ಗರಡಿ ಎಣ್ಮೂರು ತಂದಂಡ ರಡ್ನ ಗರಡಿನ ಪುರುಪಿಪ್ಪುನು ಪಾಡಿದ ಗರಡಿಂದು ಮರಣಿ ಸೋಣ ತಿಂಗಳು ಸುರುತ ಮಾಪನ ಗರಡಿ ಅವು ಪಾಡಿ ಗರಡಿಂದು ಅಂಚದಿಂಚ ಈ ದೈವ ಅಲ್ಪ ಬದುಕದಂದು ದೈವತ್ವ ಪ್ರಕಟ ಏನಲ್ಪ ಸುರುಟು ಈ ಕಾರದ ರೇಟ್ ಅಂಚದಿತ್ತಲಾತೆ ಹೈಯೆಸ್ಟ್ ನಂಬರ್ ಗರಡಿಲಾತೆ ಮುಗೇರ್ಕಳಾತೆ ಹೈಯೆಸ್ಟ್ ಪುರು ಕಾರ ತಾಲೂಕು ಒಂಜಿ ಲೆಕ್ಕಡು ಮುಗೇರ್ಕಲ್ನ ಜನಾಂಗ ಅಂಚಿದ ಮರಗಿಲ್ಲ ಜಾಸ್ತಿ ಉಂಡ ಅಂಚದಾಲ ಉಂಡ ಅಂದ ಬಕ್ ಅವತ್ತಂದ್ರೆ ಈ ಎಡ್ಮೂರದ ಇವನ ಅಮ್ಮೆರ್ನೂರು ಕಾರದನೆ ಭಾಗ ಅಂಚ ಅವತ್ತೊಂದು ಮಕ್ಕಳು ಕೆಮ್ಮಲದ ಬೇರೆ ಬೇರೆ ದಾದ ಪೇರು ಆರು ಬಡಕಾಯಿ ದಿಕ್ಕದು ಬಡಕಾಯಿ ಸವಾರಿ ಪಿದ ಬೇರೆ ಬಡಕಾಯಿ ಸವಾರಿ ಪಿದನ್ನಾಗ ಅರೆ ಸುರೂರು ತಿಕ್ಕುನು ಮೂಜಿ ಊರುಂದು ಆ ಮೂಜಿ ಬಂದಾಗ ಆ ಊರುಡು ಮೂಜಿ ದೇವಸ್ಥಾನ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಮೂಜಿ ದೇವರೆಲ್ಲ ಉಲ್ಲೇರು ಆ ಮೂಜಿ ದೇವರು ಇತ್ತಿನ ಊರು ನಾಡ್ದು ಸುರೂಟು ಈ ಬೇರೆ ಬೇರೆ ಬೋದು ಅವಳು ಪ್ರಸ್ತಾಪ ಮಂಗಿಲಾರ ಬೇರ್ಮೇರೆ ಆ ಮಂಗಿಲಾರ ಬೇರ್ಮೇರು ಈ ಬೆರ್ಮೇರ ಒಪ್ಪು ತಪ್ಪಿತ್ತಿನ ಶಕ್ತಿಲೇ ಕೋಟಿ ಜನ ಇರ್ಬೇಕ ಎಡ್ಮೂರ ಮಾಯಕರು ಅಂಚೆ ಬೆರ್ಮೇರ ಬೇರೆ ಮಕ್ಕಳು ಬೋಪೇರು ಸವಾರಿ ಕೋಟಿ ಜನ ಬೋಪೇರು ಕೋಟಿ ಜನ ಇರ್ಬೋದು ಅಲ್ಪ ಅರಸು ಬೇಲಾಟ ಗೊತ್ತಮಲ್ಲ ಪ್ರಕರಣ ಬರ್ಪುಂಡು ಅಲ್ಪ ಅನುವು ಪಾಡಿದ ಗರಡಿ ಕುಲ್ಬೇರು ಅಂಚನೆ ಮೊಕ್ಕಲ ಪೀರಿಯಡ್ ಪೋಯಿನ ಕೇನ್ ಬೇರು ನಿಕ್ಕಲು ಪಾಡಿದ ಗರಡಿ ಕುಲ್ಲೇರು ಎಂಗ್ ಊರು ಕುಲ್ಲು ಅಂದು ಅದಕ್ಕೆ ಬೆರ್ಮೇರ ಅಪ್ಪಣ ಬೇರು ಅಕಲೆ ಪಾಡಿದ ಗರಡಿ ನಿಕ್ಕಲು ಮುಲ್ಪ ಪಾಲ್ಜಿದ ಕರಡಿ ಕುಲ್ಲೆ ಪಾಡಿದ ಗರಡಿ ಮಕ್ಕಳಿಗೆ ಪಾಡಿದ ಗರಡಿ ಪಾಡಿದ ಗರಡಿ ಮೊಕ್ಕಲಿಗೆ ಬೆರ್ಮೇರಿಗೆ ಮಂಗಿಲಾರದ ಜಾಗ ಮೊಕ್ಕಲಿಗೆ ಪಾಲ್ಜಿದ ಪಾಲ್ಜಿದ ಮುಗಿರ್ಕಣ ಪಾಲಿಜೆ ಪಾಲಜೆ ಪಾಲಿಜೆ ಅಂಚೆ ಆ ಜಾಗ ಸುರೂಟಕ್ಲು ಅಲ್ಪ ಪ್ರಸ್ತಾಪನ ಅಂಚದು ಈ ದೈವಲ ಪ್ರಸರಣ ಇಂಚೆ ಆ ದೈವಲ ಆರಾಧನೆ ಆ ಮೇಟ್ ಇಜ್ಜಿ ಅವೊಂದು ಕಾರಣ ಪನಗ ಉಗಮವಾದ ಪ್ರಸರಣ ಈ ಮೇಟ್ ಆತೀನಿ ಜಾಸ್ತಿ ಫುಟ್ಬಾಲ್ ಜಾಸ್ತಿ ಅಲ್ತೀನಿ ಆನೆಂಚೆ ದೈವದ ಪ್ರಸರಣ ಕಾರದ ಬಾರಿಗೆ ಅಂಚೆ ಯಾರು ಪಂಡಿಲಕ್ಕ ನಿಂಚೆ ಆಯಾ ಯಾಕಲಕ್ಕಲ್ಲ ನಂಬೋಲಿಗೆ ಪಂಡಾಗ ಅಲ್ಪ ಮುದ್ದೆ ಕಲಲ ಎಂದು ಪನ್ಪಿನ ಆರಾಧನೆ ಡಾಕ್ಲು ನಮ್ಮೊಂದುಲ್ಲ ಪನ್ಪಿನ ಆರು ಪನ್ಪಿ ಕೇಪು ಕೇಪುಲ ಆರು ಪಂಡೇರು ಅವು ಸರಿ ಆರನ ಆರಾಧನೆ ನಮ್ಮ ವ್ಯತ್ಯಾಸ ಪ್ರಾದೇಶಿಕವಾದ ಬೇತೆ ಬೇತೆ ಆರಾಧನೆ ಬಂದಾಗ ಈ ಭಾಗೋಡು ಬಂದಾಗ ಎಡ್ಮೂರ ಮಾಯ್ಕರ್ಲೊತ್ತನ್ನ ಆ ಭಾಗೋಡು ಬಂದಾಗ ಮುದ್ದ ಕಲಲೆ ಅವು ಸತ್ಯನೇ ಮುದ್ದೆ ಕಲಲೆ ಬಂದ್ಬಿಡ ಸತ್ಯಲು ಖಂಡಿತ ಸತ್ಯನೇ ಏನು ಅವೇನು ಏರ್ಲ ದೂರ ರಜ್ಜಿ ಆಂಡ ರಡ್ಡಿನ ಒಟ್ಟು ಮಲ್ತದ್ದು ಆ ಶಕ್ತಿ ಬೇತೆ ಉದಾಹರಣೆಗೆ ಪಂಜುರ್ಲಿ ಬಂದಾಗ ಏತು ಪುದರಡು ಬರ್ಪುಡು ಪಂಜುರ್ಲಿ ಇತ್ತ ಕೋಟಿ ಚೆನ್ನೈರಡು ಬಂದಾಗ ಈ ಭಾಗೋಡು ಬಂದಾಗ ಪಂಜುರ್ಲಿನ ಮೊಕ್ಕಲಿನ ಒಟ್ಟು ತೊಂದ್ರೆ ಪಂಜುರ್ಲಿ ಪ್ರಾಕೃತಿಕ ಪ್ರಾಕೃತಿಕ ಶಕ್ತಿ ಮುದ್ದ ಕಳಲಿರು ಅತ್ತಂಡ ಇತ್ತ ಎಣ್ಮೂರದಯ್ಯು ಬೊಕ್ಕ ತನಿ ಮನೆಗೆ ಅಪ್ಪೆ ಅಮ್ಮಗ ಜೋಕುಲಾದ ಬತ್ತನಕುಲು ಅಂಚನೆ ನಮ್ಮ ಕೇಳತ್ತೆ ಪೇರ್ನೆ ಅಪ್ಪಮ್ಮಗ ಉಂಡಾಯಿನೇ ಬಾಲೆ ತನ್ನಿ ಮನೆಗೆ ಮದ್ಮಾಯನೆ ಪಂಜುರ್ಲಿ ಪ್ರಾಕೃತಿಕ ಶಕ್ತಿ ಪುದಾರ್ ಮತ ಕೆಲವು ಮತ ವ್ಯತ್ಯಾಸ ಈ ದೈವಲೆಗಲ ಅಂಚೆ ನಿಜಕ್ಕೆ ಕೋಟಿ ಜನ ಪ್ರಶ್ನೆ ಅಕಲ್ನ ಪ್ರಶ್ನೆಗೆ ಉತ್ತರ ಎಡ್ಮೂರ ದಯ್ಯು ಕೇಳತ್ತ ಪೆರ್ನ ಎಡ್ಮೂರ ದಯ್ಯುಲ ತನ್ನಿ ಮನೆಗನ ಅಪ್ಪೆಮ್ಮೆನೆ ನಮಕ್ ಮುದ್ದ ಕಳಲ ಮುದ್ದ ಕಲಲ ಬೊಕ್ಕ ತನ್ನಿ ಮನೆಗನ ಅಪ್ಪೆಮ್ಮ ಉಜ್ಜ ಉದಾಹರಣೆಗೆ ಜಗನ್ನ ಸರ್ ಕೋಟಿ ಚೆನ್ನೇರೆಗೆ ಒಂಜಿ ಇತಿಹಾಸ ಒಪ್ಪುನಗ ಅಂಚೆನೆ ಕಾಂತಾಬಾರ ಬುಧವಾರ ಕಾಂತಾಬಾರ ಬುಧವಾರ ಇತಿಹಾಸ ಅಂಚೆ ಮುದ್ದ ಕಲಲ ಪನ್ಪಿನ ಅಂಚಿತ್ತಿನ ಕಾರ್ಣಿಕ ಸತ್ಯಲು ಖಂಡಿತ ಸರಿಯೇ ಅಂಡದಾನೆ ಅಂದಕೆನ್ನಗ ಅಪ್ಪೆಮ್ಮನ ಒಟ್ಟು ಬಣ್ಣ ಅಕಲ್ನ ಪುದಾರೆ ಬೇತೆಣ್ಣು ಅಕಲ್ನ ಜೀವನ ಕಥಾನಕನೇ ಬೇತೆಣ್ಣು ಅರಸು ಒಂದು ಅವು ಮಾತ ಮಕ್ಕಳು ಏನೊಂಜಿ ಐತ ಬಗ್ಗೆಡು ಮಸ್ತ್ ತೆರಿಯೋಡ್ರೆ ಉಂಟು ಎಕಡೆ ಒಂಜಿ ವಿಚಾರ ಮಾಡ್ಲಿಕ್ಕ ಮೂಲ ಮೂಲದೊಟ್ಟು ಮೂಲ ಅವು ಒಂದು ಪೂರ ಪ್ರತ್ಯೇಕ ಪ್ರತ್ಯೇಕನೇ ಉಂಡು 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 ಖಂಡಿತ ಅಪಂಡ ಒಂಜಿ ಜಾತಿ ಜನಾಂಗಡ ರಡ್ಡ್ ಪಂಡ ಸತ್ಯಳು ಉಂಡು ಆರಾಧನೆ ಆರಾಧನೆ ಖಂಡಿತ ಉಂಡು ಅಂತ ಖಂಡಿತ ಖಂಡಿತ ಎಂಕುಲ ನಮ್ಮನ ತನ್ನಿಮಾನಿಗೆಲ್ಲ ಬೇತೆ ಬೇತೆ ಅವನೇ ಅಂಕುಲ ಇಜ್ಜಿಂದ ಮಾಡಿದ್ರೆ ನಮ್ಮ ಬಣ್ಣ ರಡ್ಡಲ ಕಾರ್ಣಿಕ ಕಾರ್ಣಿಕನೇ ವಿಶ್ವಾಸ ರಡ್ಡಲ ನಿಕಲ್ನ ಸಮುದಾಯದನೇ ಶಕ್ತಿ ರಡ್ಡು ಶಕ್ತಿ ಇಲ್ಲ ಮುಗೇರ ಸಮುದಾಯ ಸರಿ ಸರಿ ಇತ್ತೆ ಮೊಕುಲು ಕಾಟಗು ಕೈಕೊರಿಯರು ಮಾಯಾಯರು ಅವೇನು ರಡ್ಡು ಲಾಕಿಲೇನು ಪಾಡದು ಲಾಕ್ಯತೆ ಮಧುಮಾಲ್ ಲಾಕಿ ಮದಿಮಾಲ್ ಲಾಕಿನ ಪಾಡ್ದು ಕಾಟನ ಕಲ್ಲ ಮಲ್ತೇನೆ ಮೊಕುಲು ಮೂವೇರು ಸತ್ಯುಳಾಯಿ ಅತೆ ಮೂವೇರು ಮಾಯಕಾರ್ಲು ಆಯ್ ಮಾಯಕಾರ್ಲು ಆಯ್ ಬೊಕ್ಕ ಮೂವೇರು ಮಾಯಕಾರ್ಲು ಆಯ್ನ ಹಿಡಿದು ಬೊಕ್ಕ ಒಂಜಿ ದೈವತ್ವ ಪಡೆಯನ ಹಿಡಿದು ಬೊಕ್ಕ ಆ ಐಕ್ ಪ್ರಾಯಶ್ಚಿತ್ತೋಗ ಬೋಡಾದ ಆದಿಕುಕ್ಕೆ ಸುಬ್ರಾಯ ದೇವರ ಭೇಟಿ ಎಂದು ಮಾಡೋದು ಅಂಚೆ ಆದಿಕುಕ್ಕೆ ಸುಬ್ರಾಯ ದೇವರ ನಡೆಗೆ ಪೋಪೇರಿಗೆ ಕುಮಾರಧಾರಡಿ ಜಲಕಾಪೇರು ಆದಿ ಸುಬ್ರಾಯ ದೇವರನ ಭೇಟಿನ ಮಲ್ಪೇರು ಅಪ್ಪಗ ತರೆ ಒಡ್ಡಿನಾಗ ದನ ಅಪ್ಪಣಿಗೆ ಸುಬ್ರಾಯ ದೇವರ ತೀರ್ಥ ಆ ಬರ್ತರು ಅವು ಗುವೆ ಹತ್ತನ ಮಲೆ ಹತ್ತನ ದಾದ ಗೊತ್ತಿತ್ತು ಅವಳು ತರೆಕ ಬರುಣು ಅವೇನು ಮಾತಾದನಗ ಸುಬ್ರಾಯ ದೇವೇಟ ಹೊರಬಲಕ್ಕೇನು ಬೇರೆ ಮಕ್ಕಳು ಪುಟ್ಟಿನ ಚಿತ್ತಿನ ಅಕ್ಕ ಮಕ್ಕಳ ದೈವತ್ವ ಪಡೆಯನ ಚಿತ್ತಿನೇನು ಸುಬ್ರಾಯ ದೇವಿಯರ ಬಂಡ್ಪೇರಿಗೆ ದಾನೆಂದಕೆನ್ನಗ ಕೋಟಿ ಚೆನ್ನೇರ ಜುಮ್ಲೇಕ ಬೇತೇನುಂಡು ಮಕ್ಕಳು ಮಕ್ಕಳನೇ ಮನಕ ಮಕ್ಕಳು ತರೆ ಒಡ್ಡಿನಾಗ ತರೆಕ್ಕೆ ಚಪ್ಪಾರು ತಿಗಲೆ ಒಡ್ಡುನಾಗ ತಿಗಲೆಗೆ ಚೆಂಡು ಕೈ ಒಡ್ಡಿನಾಗ ಕೈಕ್ ಅಚ್ಚಿಡು ಮೈದಿನ ಐನ್ ಕೋಲಿ ಪಗರಿದ ಇಂಬಾಪುಡು ಪನ್ಪೇರು ಸಂದಿಡು ಉಂಡವ ಒಂದು ಮೊಕ್ಲಿ ಬೋಡ ಪುನಂಚಿತ್ತಿನ ಎಂಚಿನ ಆಭರಣ ಉಂಡ ಅವು ಆತನ ಆಯುಧ ಉಂಡ ಅವು ಕುಕ್ಕೆ ಸುಬ್ರಾಯ ದೇವರನ್ನ ನಿಲೆಟ್ಟು ನಿಲೆಟ್ಟು ಮೊಕ್ಕಲಿಗೆ ಅವು ಮಾಯೋಡು ಪ್ರಾಪ್ತಿ ಪ್ರಾಪ್ತಿ ಸಂಧಿ ಬಾರ್ದನದ ನೆಟ್ಟು ತಿಕ್ಕನು ಐಟ ಬೊಕ್ಕಲ ಒಂಜಿ ಕುಕ್ಕೆಗೆ ಪೋನಗ ಒಂಜಿ ಉದಾಹರಣೆ ಸಂಧಿದ ಒಂಜಿ ಉಲ್ಲೇಖ ಎಂಚುಂಡು ಮನ್ನ ಕೂಚಿದ ಕುಕ್ಕು ತಪ್ಪು ಸೂಡಿ ಕಟ್ಟದು ತಲಿಪು ತಲ್ತೊಂದೇರು ಪನ್ನಗ ಶುದ್ಧೋಗು ಒಂದು ಬಣ್ಣ ಆಯ್ತು ದುಂಬು ಪೂರ ಇಟ್ಟೆ ಮನ್ನ ಕೂಚಿ ಇತ್ತೆ ಬಂಗಾರ ಬಳ್ಳಿ ನನಂಜಿ ಒಕ್ಕಂಜಿ ಬರ ಆ ಸಂಪ್ರದಾಯ ಆ ಕಾಲಘಟ್ಟದ ಮನ್ನ ಕೂಚಿ ಆ ಸಂಪ್ರದಾಯ ಇನಿಕಲೆಯ ಈ ಸಮುದಾಯ ಉಂಡೆ ಎಟ್ಲುಂಡು ಮಾತೆಟ್ಲುಂಡು ಸಮುದಾಯ ಇತ್ತೆಲ್ಲ ಉಂಡು ತಲಿಪು ತಲ್ತೊಂಡು ಉಂಡು ಪೋಂಡ ಅಲ್ಪ ತಲಿಪು ತಲ್ತೊಂಡು ಅಂಚ ಮೊಗುಲ ಆಟೆ ಪೋಯಿನ ಇನಿಕಲ ಕುಕ್ಕೆ ಬೋಣ ಲೈಟ್ ತಲಿಪು ತಲಿಪು ಮರಣ ಪೂರ ಆನಂದ ಆ ಮರಣ ಆನಂದ ಆಯ್ತಾನೆ ತಲಿಪು ತಲ್ತದ ಕಡಪುಂಡಗಲೇ ಕಡಪುಂಡ ಅವು ಆನಿದ ಒಂಜಿ ಆ ತಲಿಪು ತಲಿಪುನಾಗ ಐಕ್ ದಾದಾನ್ಲ ಪಾಡೋರ ಆ ತಲಿಪು ಹೋಯ್ತು ಮಲ್ಪುಂಡು ಕುಕ್ಕದ ಕೆತ್ತೆ ಒಂಜಿ ಬಾಳರೆ ಉಂಡು ನಮ್ಮ ಉದಾಹರಣೆಗೆ ಜಗ್ಗೆನಗ ಗಡಿ ದಿನ ಚಿತ್ರ ಮರತ ಒಂಜಿ ಕೆತ್ತೆ ಅಲ್ಲ ಒಂಜಿ ಕೆತ್ತೆ ಬಾಡ ಒಂಜಿ ಕುಕ್ಕು ತಪ್ಪು ಒಂಜಿ ಗೊಂಚಿ ಲೈಕ್ ಬಣ್ಣ ಐಕ್ ದಾಲ ಬಣ್ಣಂಗ ಐದರ್ಥ ದಾಲೆ ದಾಲೆ ಗೆಲ್ದ ನೀರು ಮಾತ್ರ ಗೆಲ್ದ ನೀರು ಮಾತ್ರ ಅವೆಲ್ಲ ಐಕ್ ಕುಕ್ಕುದ ಗಡಿ ಬಾಡಿನ ತುಂಡು ಎಲ್ಲಿ ಕೆತ್ತೆ ಬಾಡಿಯಾರು ಅಂದ್ ನೀರಿನ ಅವೇನೆ ಕುಕ್ಕು ಬೇಲಟ ತಲ್ತಾರೆ ತಲ್ತಾನೆ ಏರು ಅಗಪ್ಪು ಏರುದುಲೆ ಪನ್ನಗ ಕುಟುಂಬ ಅತ್ತ ಅಂದ ಅಗಪ್ಪು ನಗಲೇದು ಕುಟುಂಬ ಏಪಲ ಫೀಲ್ ನಮ್ಮ ಸಾಮಾನ್ಯ ಜನಕಲೆ ಪೋಯಿನ ಶುದ್ಧ ಮೈಲೆ ಕಲೆಂಡು ಬಸ್ಸುಟು ಬೋಲಿ ಕಾರಡು ಬೋಪಿನ ಹೋಯ್ಟೆಲ್ಲ ಬೋಲಿ ಪನ್ಪಿನ ಉದ್ದೇಶ ಇನಿಕಲ ಪದ್ಧತಿ ಉಂಡು ಅಂಚ ದನಲ್ ಬೆರಗೆ ಕೆನ್ನಗ ಆದಿ ಸುಬ್ರಾಯ ದೇವರನ ಕುಕ್ಕೆ ಸುಬ್ರಾಯ ದೇವರ ವರಬಲ ಬತ್ವೇರು ವರಬಲಟು ಮಗಳಿಗೆ ದೈವತ್ವ ಆ ಪೊರ್ತುಗು ಉಂದಾಪುಂಡು ಅದಗ ಮಗಳಿಗೆ ಉಂದಾಪುಣಿ ಕೆನ್ನಗ ಎಂಕುಲು ಕಾಯಪಾತಾಲ ಸೇರ್ರೆ ಕಾರಣ ಐನಾರಿಗರಿಗೆ ಕೆನ್ನಗ ಬೆರ್ಮೇರು ಬೆರ್ಮೇರು ಅಪ್ಪ ಆ ಬೆರ್ಮೇರಿನ ನಾಡೋಡು ಪಂಡದು ಬೆರ್ಮೇರಿನ ನಾಡರೆ ಪೋಪಿನ ಬೆರ್ಮೇರೆ ನಾಡರೆ ಪೋದು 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 ಅನಗ ಕೆಮ್ಮಲೆಡೆ ಪೋದು ಬೆರ್ಮೇರೆ ನಾಡು ಹುಡುಕುವೇರಿಗೆ ಮೂಲ ಕೆಮ್ಮಲೆಗೆ ಕೆಮ್ಮಲೆಗೆ ಕೋಟಿ ಚೆನ್ನೈರಿತ್ತನಂಚಿತ್ತನ ಅಖಿಲೆಗೆ ಒಲಿದು ಬತ್ತನಂಚಿತ್ತನ ದೇಯಿ ಬೈದೇತಿ ಪರಕೆ ಬಂತನಂಚಿತ್ತನ ಕೆಮ್ಮಲೆ ಕೆಮ್ಮಲೆಗೆ ಬೆರ್ಮೇರೆ ನಡೆ ಬರ್ಬೇಕು. ನಮಸ್ಕಾರ ಏಳು ಬಾತಿರಂದಲ್ಲ ಹೋಲ್ತರು. ನಮಸ್ಕಾರ ಮೂವೆರೆಗಳ. ಹಾ ಸೊಲ್ಮೇಲೆ ಪನ್ಲೆ ಏಳು ಬಾತಿರನ್ನು ರಮೇಶ್ ಕಾಪೆಟ್ಟು. ಹಾ ಕಾಪೆಟ್ಟು ರಮೇಶ್ ಅಣ್ಣ ಮಲ್ಲೆ ನಮಸ್ತೆ. ದಾದ ಬಂದಾಗ ಅವು ಒಂಜಿ ಎಳ್ಮೂರ ಮಾಯಕರ್ಲು ಪಿದ್ದಣ್ಣಲ ಬಲಿತಲ್ಲ ತಂಗಣ್ಣ ಬಲಿತಲ್ಲ ಒಂಜಿ ಸ್ಪಷ್ಟನೆಗಳು ಕೊರಡಲ್ಪ ಖಂಡಿತ ಕೊರ್ಕೊಂಡಿತ್ತೆ ದುಂಬುದ ಪ್ರಶ್ನೆ ನವ್ವೆ ಅಂಚ ಐಟ್ ಕೆಲವು ಮತ್ತ ಜಿಜ್ಞಾಸೆಲು ಮಾತ ಇಪ್ಪ ಕೆಲವು ಜನ ಅಂಚ ಅಂಚ ನೇಮ ಕಟ್ನಾರೆ ಅಂಚ ಕೆಲವು ದಿಕ್ಕಡು ಒಂಜಿ ನಮ್ಮನೆ ಕಟ್ಲೆ ಹಾಪುಂಡು ಐಕ ಅಗುಲು ಒಂಜಿ ಸ್ಪಷ್ಟನೆ ಕೊರಡ ಐಟ್ ನೇಮ ಕಟ್ನಾರೆ ಯಾರ್ ನೇಮ ಕಟ್ನ ಆವಡೆ ರಮೇಶ್ ಅಣ್ಣ ಈರು ಎಡ್ಮೂರ ಸತ್ಯೊಳ್ನ ಮಾಯಕಾರ್ಲೆನ ಮಸ್ತ್ ಕೆಲಸ ಮಲ್ಪ ಅಂದ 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 ಏತ್ ಏತ್ ಕಡೆ ಕೆಲಸ ಮಲ್ಪ ರಮೇಶ್ ಅಣ್ಣ ಈರು ಯಾನು ಸುಮಾರು ಕಾರ್ಕಳ ಬಕ್ಕ ಇಂಚಿ ಕುಡ್ಲದ ಮರ್ಗಿಲ್ ಸುಮಾರು ದಿಕ್ಕಡುಂಡಿ ಸುಮಾರು ಕಡೆ ಅಂಚ ಅತೆ ಇತ್ತ ಮುಕ್ಕಲು ಈತನೇಟ ಕತೆ ಬಂದಿರುತ್ತೆ ಅವು ಪೂರ ನಿಗುಲು ಸಂಧಿ ಪಾರ್ದ ನೋಡು ಪನ್ಪರ ಅವಳು ಸರಿ ಉಂಡು ಅತೆ ಅಂದ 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 ಅವು ಪಾರ್ದನದ ಉಲ್ಲೇಖನೆ ಅಕುಲ್ ಪನಂಬೋಪಿನಿ ಅಂದ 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 ಅವು ಎಂಕಲ್ನ ತಜ್ಜ ಬಿಜ್ಜನ ಕಾಲದನೆ ಅಂದಪ್ಪ ನಿಖಲ್ನ ಮಂಡ ಇತ್ತೆ ನಿಖಲ್ನ ಕಂಠ ಕಂಠಡವತ್ತ ನಿಖಲ್ನ ಅಜ್ಜ ಬಿಜ್ಜರ್ದೆ ಬತ್ತಿನ ವಂಶವಾಹಿಂದೆ ಬತ್ತಿನವು ನಮ್ಮ ಸೃಷ್ಟಿ ಮಲ್ಪನ ಬತ್ತು ಅಂದ ಅಂದ ತಲೆಮಾರು ತಲೆಮಾರು ಅಕಲ್ನ ನೇಮದ ಕಟ್ಲೆ ಬಣ್ಣಗ ಅಕಲ್ನ ಒಂಜಿ ನೇಮಗು ಪೋಂಡ ಒಂಜಿ ಬಾರಿ ಸಂಪ್ರದಾಯ ಪಣ್ಣಗ ಅವನು ನೇಮದಾನಿ ಅಂಕುಲು ಚಾಕಿರಿದಗಳು ಪೋನಗ ಒಂಜಿ ಬಾಲೆ ಹಣ್ಣಲ ಬತ್ತದ ಒಂಜಿ ಚೊಂಬು ನೀರು ಕೊರ್ಪುನ ಕಟ್ಲೆ ಇನಿಕಲು ಉಂಡು ಅಕಲ್ನ ಇಟ್ಟು ಆ ನಿಖಲೆಗ್ ಅಂದ ಅಂದ ಬಂದಾಗ ನಿಕುಲ ಕಾಲೋಕು ಬಂದಾಗ ಒಂಜಿ ಬಾಲೆ ಹಣ್ಣಲ ಬತ್ತ ನಿಖಲೆಗ್ ನೀರ್ಲ ಬೊಕ್ಕ ಮೋನೆ ನೀರ್ ಕೈಕರ್ದಿಕ್ಕಿ ಬೊಕ್ಕ ಬೆಲ್ಲ ನೀರ್ದೊಂಜಿ ಕಟ್ಲೆ ಕೊರ್ಪುನ ಕಟ್ಲೆ ಉಂಡು ಇತ್ತೆಲ್ಲ ಇನಿಕ್ಲ ಅಕುಲು ಕೊರಡು ಇನಿಕ್ಲ ಇನಿಕ್ಲ ಈ ಕಟ್ಲೆ ಇಂಚಿದ ಇಂಚಿದ ಸೀಮೆಡ್ ಮಾತಾ ಕಟ್ಲೆ ಉಂಡು ಒಂದು ಸಂಪ್ರದಾಯ ಅಕನ ತುಂಬುದ ಸಂಪ್ರದಾಯ ಉಂಡು ಅಂಚ ಮೂಲ ಸಂಪ್ರದಾಯನ ಅಭಿಷೇಕರಣ ರಮೇಶ್ ಅಣ್ಣ ಓಲ್ಲ ದಾದಗೆನ ನಮ್ಮ ಇಲ್ಲಡೆ ಬತ್ತಿ ಬಿನ್ನೆರಿಗೆ ಕೈಕಾರದಕ್ಕೆರೆ ನೀರು ಮೋನೆದ ಮುತ್ತು ಬೇಗರು ಜಪ್ಪನಾಗ ದೆಕ್ಕೆರೆ ನೀರು ಅತೆ ಆ ಸಂಪ್ರದಾಯ ಒರ್ತೊಂಬ ಇದೀರಿ ಅಂದ ದುಂಬುದಿಂಚ ಒರ್ತೊಂಬ ಬಕ್ಕೊಂಜಿ ಎಣ್ಣೆ ಬೂಲಿ ಆವಡ್ ತುಂಬ ಒಂಜಿ ಫಲದ ಫಲರದೆಲ್ಲ ಕಟ್ಲೆ ಉಂಡು ಪನ್ಪೇರಾರ್ ಶೇಖರಣೆ ಫಲಾರ ಎಂಚಿನ ಫಲಾರ ಕೊರ್ಪೇರು ರಮೇಶ್ ಅಣ್ಣ ನಿಕ್ಲೆಗೆ ಅವು ಪೊಡಿ ಬಜಿಲು ಪರಂದು ಬೊಂಡ ಫಲಾರ ಫಲಾರ ಕಟ್ಲಿನಾರ್ ಪನ್ಪೇರಿತ್ತೆ. ಸರಿ ಸರಿ ಸಮಯ ಜಾರ್ ಪನಡವಲ್. ಸೊಲ್ಮೇಲು ರಮೇಶ್ ಅಣ್ಣ ಕರೆ ಮಾಡ್ತೇನೆ. ಸರಿ ನಮ್ಮ ಆದಿ ಕುಕ್ಕಿಡ್ದು ಅಂದು ಆದಿ ಕುಕ್ಕಿಡ್ದು ಪೋಯಿನಕುಲು ಸುಬ್ರಾಯ ದೇವಿ ಸುಬ್ರಾಯ ದೇವರ ಕೆಮ್ಮಲೆಗೆ ಬರ್ತಾರೆ. ಕೆಮ್ಮಲೆಡು ಪೋಪಿನ ಚಿತ್ರನ ಪೊರ್ತುಕು ದಾನೆ ಮನ್ನ ಬೆರ್ಮೇರು ಒಂಜಿ ಸುಗುಪಿನ ಒಂಜಿ ಉಚ್ಚಾರ ಉಂಡು. ದೇಪನ್ನಗ ನೇಮ ಕಟ್ಟದ ಸಂದಿಡು ಪನ್ಪಿನ ಚಿತ್ರ ಸಂದರ್ಭಡು ಕೆಮ್ಮಲೆಡು ಬೆರ್ಮೇರು ಇಂಚ ತೋಜುವೆರಿಗೆ ಎನ್ನಗ ಆಜಿ ಎಸಲಡು ಬುಲಿಯ ಚೇಪಲ ಮರತಂಬುದೇಳು ಕೆಪ್ಪಲ್ದ ಮರ ಬುಲ್ದು ಕೆಪ್ಪಲ್ದ ಮರ ಬುಲ್ದು ಕೇಪಲ್ ಬುಲ್ದು ಕೆಪ್ಪಲ್ದ ಮುದೆ ಮರತಂಬುದೇಳು ಆಜಿ ಎಸಲಡು ಮೂಜಿ ಕುಸುಮಡು ಬೆರ್ಮೇರು ಉದಿಯ ಕೊಡುದು ಪಾಯನಾಯರು. ಆಜಿ ಎಸಲಡು ಮೂಜಿ ಕುಸುಮ ಕೇಪುಲಡೆ ಕೇಪುಲಡೆ ಆ ಕೇಪುಲಡೆ ಒಂಜಿ ಸಂಧಿದಾದ ಅಂದ ಅಂದ ಬಲೀಂದ್ರಾಗಿ ಬುಲಿಯ ತಾಮರೆ ಕುಸುಮ ಹೆಸರು ಅಂಚ ಅವಳು ಬೆರ್ಮೇರು ಆ ರೀತಿಲಿ ಉದ್ಭವಕ್ಕೆ ಬರ್ತದೆ ಉಲ್ಲೇರು ಬಂದ್ಬಿಟ್ಟು ಒಂಜಿ ಸಂಧಿದ ಉಲ್ಲೇಖ. ಬೊಕ್ಕ ಬೇತೆ ಮಾತಾಯ್ತು ಮಸ್ತ್ ಕಟ್ಲೆ ಉಂಡು ಬೆರ್ಮೇರು ಇಂಚ ಮಾತ ನಾಡು ಕಣು ಬತ್ತಿನ ಸುಗಿತಿನ ಇಂಚ ದಾನೆ ದಿವೋಡು ಮತ್ತೆ ನಂಗೆ ಸಮಯ ಯಾವ ಯಾವ ಅಂಚ ಆಯ್ತ ಮಸ್ತ್ ಒಂಜಿ ಮಸ್ತ್ ಕಥೆನೆ ಉಂಡು. ದೇಪಣ್ಣ ಗಂದೋಡು ಗೋಡೆ ಸುನ್ನೋಡು ಸೂತ್ರ ಮಲ್ಪಾದ ಬಚ್ಚಿರದ ಪರಿತಂಪ ಮುಗುರು ಮುಡ್ಯಾಲ ಕಟ್ಟ ಜಾತಿಗೆ ಸಂಪಗೆ ನೀತಿಗೆ ಕೇದಗೆ ಒಂದು ಮಾತ ದೀದು ಬೆರ್ಮೇರಿನ ಮಾತ ಸುಗಿಪುನ ಮಾತ ಬೊಕ್ಕ ಬೆರ್ಮೇರು ಉದಿಯ ಕೊಂಡ್ಪುನ ಅಂಚಿತ್ತು ಏಳು ಕಡಲಡು ಮಾತ ಅಲ್ಲಿ ಗಂಗೆ ಸುಲ್ಲಿ ಗಂಗೆ ಮಾತ ಬೇತೆ ಸಮಯ ಮಾತ ಸಮಯ ಸಂದರ್ಭ ಮಾತ ಪಾತಿರ್ಕಣ ಅಂಚ ಮೂಲದಾನೆ ಅಲ್ಪೇರಿಗೆ ಕೆನ್ನಗ ಕೆಮ್ಮಲತೆ ಬೆರ್ಮೇರಡೆಗೆ ಪೋಯಿನಕುಲು ಮೊಕ್ಕಲು ಕೋಪೋಡು ಪೋಯಿನಕುಲು ಕೋಪಡು ಪೋದು ದಾನೆ ಅಲ್ಪೇರಿಗೆ ಬೆರ್ಮೇರಿನ ತೂ ನಾಡು ಹುಡ್ಕೊಂಡು ಪೋಯಿನಕುಲು ದಾನೆ ಮಲ್ಪೇರಿಗೆ ಬೆರ್ಮೇರಿನ ತೂದು ಪಲ್ಲೆಡು ಪಗಾರಿ ಬಾಡುವೇರು ಮಣ್ಣ ಮುಗೇರನ ಸಂಪ್ರದಾಯ ಇಂಚಕ್ಕೆ ಎನ್ನಗ ಪಗರಿ ಪಲ್ಲೆಡಿತ್ತಿನ ಪಗಾರಿನಿಗೆ ಎತ್ತದು ಮಕ್ಕಳು ಬಿರು ಕಂಗಿ ಕುಂದಾನಂದ ಬಿರು ಬತ್ತದು ಏರಾವೇರು ಬಣ್ಣಗ ಜೈಪರೆ ಜೈಪರೆ ಗರ್ವೋಡು ಬೋತಿನ ಮಕ್ಕಳು ದೇಪಣ್ಣಗ ಮಕ್ಕಳು ಮಾಯ ಮಲ್ತಿನ ಸಯ್ಯರ ಮತ ಕಾರಣ ಬೆರ್ಮೇರೆ ಗುಂಡಿ. ಅವಾಗ ಬೆರ್ಮೇರಿನ ನಾಡು ಹುಡ್ಕೊಂಡು ಪೋಯಿನಕುಲು ಅಂಚ ಬೆರ್ಮೇರಿಗೆ ಪಲ್ಲೆಡು ಪಗಾರಿ ಅದಾಗ ಬೆರ್ಮೇರು ಉದ್ಭವ ಉದ್ಭವ ಬತ್ತಿರೋದು ಮಣ್ಣ ಬೆರಮಾನ ಮಾನಿನ ರೂಪಡು ಬೆರ್ಮೇರು ಉದಿಪಾಗ ಬತ್ತದು ಪನ್ಪೇರಿಗೆ ಯಾನು ಏರು ನಿಕುಲಿ ಏರು ನಿಕಲಿಗೆ ಪಣ್ಣಗ ದ್ರವ್ಯ ದೃಷ್ಟಿ ಬಂದ್ಬಿಡ ಒಂಜಿ ನಮ್ಮ ಇಚ್ಛ ವಾಡಿಕೆ ನಿಕಲಿಗೆ ಯಾನು ಏರು ನಿಕಲಿ ಏರು ಬಂದ್ಬಿಡ ಯಾನು ತೋಜಾದ ಮನ್ಪೇರು ಆರ್ನ ನಿಜ ರೂಪಣ ತೋಜಾರು. ಅವಾಗ ನಿಕಲ್ನ ನೆಕ್ಕ ಕಾರಣ ಏರಿಕೆನ್ನಾಗ ಪಂಜದ ಕಾಡಿಡ್ತಿನ ಚಿತ್ರ ಪಂಜಿ ಬೆರ್ಮೇರು ಉದಿಪನಾದಾಗ ಉದಿಪನಾತಿನ ಚಿತ್ರ ಪಂಜಿನ ನಿಕುಲು ಸೇರಿದು ಜೈತಾರೆ. ಆ ಜೈತಿನ ಚಿತ್ತಿನ ಒಂದೇಟು ಇನಿಕ್ ಈತ ಮಾತ ಕಾರಣ ನಿಜಕ್ಕೆನ್ನಗ ಕಾಡ ಬೋಂಟೆ ಕಲ್ಲಾಣ ನೀರ ಬೋಂಟೆ ನಿಜ ಬನೋಡು ಅವತ್ತಂದೆ ಬೆರ್ಮೇರ ಗುಂಡಿಡು ಕಾಯ ಪಾತಾಲ ಸೇರಿನಾಕಲಿ ತೆತ್ತದು ಮಾಯಾಪಿ ನಟಿಗೆ ಮುಟ್ಟ ಕಾರಣ ಇಂಚ ತಾಂಡು ಬಂದ್ಬೇರು ನಿಕ್ಕುಲು ಏರಿ ನೆಂಚಿತ್ತನ ಪಗರಿ ಜಾದುಂತೋಡು ನನ್ನ ಮೇರು ಬೆರ್ಮೇರು ದನೆ ಅಲ್ಪೇರಿಗೆ ಅನ್ನಗ ತಾರಾಯಿ ರೂಪೋಡು ತಾರಾಯಿನ ಪಾಡುವೇರಿಗೆ ಪಣ್ಣಗ ಆ ಈಡು ತಾರಾಯಿಗೆ ನಿಕ್ಕುಲು ಏರು ಪತ್ತಿನ ಈಡುನು ಆ ತಾರಾಯಿಗೆ ಈಲೆ ನಿಕಲ್ನ ಗರ್ವನು ಶಾಂತಿ ಮಲ್ಪುಲೆ ಎಂದು ಮಾಡೋದು ಪಂಜದ ಬಗೆನು ಪಲೋಟು ಬೂಟುಲೆ ಎಂದು ಮಾಡ ಪಂಜದ ಪಂಜಿದ ಪಂಜದ ಪಂಜಿದ ಬಗೆ ಪಂಜಿದ ಬಗೆ ಪಂಜದ ಪಂಜಿದ ಬಗೆನು ಈ ಪಲೋಟು ಬೂಟ್ಲೆ ಎಂದು ಮನ್ಪಿನ ವಾಕ್ಯನ ಆನಿ ಕೊಡ್ತೇರು. ಅವೇ ಕಟ್ಲೆ ಇನಿಕಲ ಕಲಟ ಬೆರ್ಮೇರಿಗೆ ಸುತ್ತಿಗೆ ದೀನ ಅಂಚಿತ್ತಿನ ಓ ತಾರಾಯಿ ಉಂಡದುರೆ ಸ್ವಸ್ತಿಗೆ ದೀಪ ಅವೇ ಸುತ್ತಿಗೆ ಇನಿಕಲ ಪಗರಿಡಿ ಏಳು ಐಟ್ ಕೆಲವು ದಗಲ ತಪ್ಪು ಕಲ್ಪನೆ ಎಂಚಂಡು ಎನ್ನಗ ಆ ಬೆರ್ಮೇರಿಗೆ ದೀನ ಅಂಚಿತ್ತಿನ ತಾರಾಯಿ ಈಯರ ಬಲ್ಲಿ ಅಂಚೆ ಅಂಚೆ ಅಂದ್ ಮಾತು ಅವು ಖಂಡಿತ ಆತ ಅವು ಪಂಜಿದ ಪಗೇನು ಐಟ ಬೂಟಾರೆ ಬಣ್ಣದ ಬೇರೆ ಬೇರೆ ಬಂದು ಕಟ್ಲೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಊರುಡು ಐಟ್ಲ ಒಂಜಿ ಕೊಡೊಂಜಿ ಸಂಪ್ರದಾಯ ಎಂಚಕ್ಕೆ ಎನ್ನಗ ಪಗರಿ ಈನ ಚಿತ್ತಿನ ಪಗರಿ ಮೂಜಿ ಕನ್ನಡ ಮಲ್ಲ ಕಣ್ಣುಂಡದಲ್ಲಿ ಆ ಕಣ್ಣುಗೆ ಬೂರಂದನ್ನ ಏರು ಈ ಏರುತ್ತಲೆ ಅಗಲು ಬೇರೆ ಮೇರೆಗೆ ತಪ್ಪು ಪಾಡು ಇನಿಕಲ ಇನಿಕಲ ಕಣ್ಣುಗೆ ಬುರ್ರೆ ಬಲ್ಲಿ ಆ ಇನಿಕಲ ಪಗರಿ ಬಿಡುಪೇರು ಬಿಡುಪೇರು ಪೂರ ಪ್ರತಿ ನೇಮೋಡು ಅಗೇಲ್ಡು ಪೂರ ಕಟ್ಲೆ ಚೌತಿ ಪರ್ಬ ಪೂರ ಇಟ್ಲ ಪಗರಿ ಬಿಡೋಡೆ ಬುಡಂದೆ ಕಟ್ಲೆ ಮುಗಿಜೋ ಪೂಜೆ ಮುಗಿಜೋ ಒಡೆ ಮುಟ್ಟಗೆ ಅನ್ನಕ ಬೋಟೆ ಬೋಪುಂಡುಲೆ ಇತ್ತೆ ಮತ್ತ ಬೋಟೆ ಮಲ್ಪ ಪರಿಚಿತ ಸರ್ಕಾರದ ಆದೇಶ ದುಮ್ಮು ಊರುಡು ಒಂಜಿ ಬೋಟೆ ಆಪೆತ್ತಲೆ ಅದಕ್ಕೆ ಬೋಟೆದ ತಾರಾಯಿ ಪಾಡ್ದೆ ಕಲ ಜಪ್ಪನ ಕಟ್ಲೆ ಓ ಅದೇ ಹಾ ಬೋಟೆ ತಾರಾಯಿ ಇನ್ನೇ ಬಂದ್ಬಿಡಿ ಈಗ ಪಂಜಿದ ಬಗ್ಗೆ ಪಂಜಿರೆ ಬೂಟ್ರೆ ಎತ್ತಿನ ಅಂಚಿತ್ರ ಕಟ್ಲೆ ಅಂಚೆ ಅಲ್ಚೆ ಪೋಯಿನಕಲು ಮತ್ತೆ ಕೆಲವು ಕಟ್ಲೆ ಇಡುದಿಲ್ಲ ಮಾವೇರಿ ಗಂಗೆ ಬಡಕಾಯಿ ಮಾವೇರಿ ಗಂಗೆ ಅದ ಮಾತ ದೇವರು ಬ್ರಹ್ಮೇರು ಪೋಯಿನ ಅಂಚೆ ಪೂರ ಮತ್ತೆ ಕೆಲವು ಮಾತ ಕತೆ ಉಂಟು ನವೀನ ಇತ್ತೆ ಬಣ್ಣ ಬುಂಡಲ ಅವತ್ತು ಇತ್ತೆ ಪೊರ್ತು ನಂಗೆ ಕಡಸೊಂದು ಬರ್ತಂಡೆ ಅಕಲ ಮುಗೇರ ಕಲತ ಐಕ್ಯದ ಬಗ್ಗೆ ತೆರಿಪಾಯ ಬೇರೆ ಗುಂಡಿ ಬೇರೆ ಬೇರೆ ಗುಂಡಿ ಐಕ್ಯ ಅಕಲೆಗೆ ಉತ್ತರ ತಿಕ್ಕಂಡು ರಡ್ಡನೇದಾದ ಆರಿಕೆ ನಾವು ನಮಕ್ ಇತ್ತೆ ಕಲಜಪ್ಪನ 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 ವಿಚಾರ ಎಂಚಂದಕ್ಕೆ ಮೂಲ ಸಂಪ್ರದಾಯ ಎಂಚಕ್ಕೆ ಒಲಿಮದನೇ ಜೈತೀನಿ ನಮ್ಮ ಬೈದೇರ್ಲ ನೇಮ ಕೋಟಿ ಚೆನ್ನೇರ ನೇಮಡು ಸೆರಸ್ರ ಜಪ್ಪನ ಕಟ್ಟ ಐಟನ್ನ ಸೆರಸ್ರ ಜಪ್ಪಾರೆ ನೆಟ್ಟು ಒಲಿ ಮದ ಜಪ್ಪಾರೆ ನೆಕಲೆಗೆ ಮೊಕಲೆಗೆ ಕುಂಟಾಟ ಬತ್ತರಜಿ ಅಕ್ಕಲೆಗೆ ಬೈದೇರ್ಲೆ ಗಂಡ ಸೆರಸ್ರದ ಕಟ್ಟ ಆವಡು ಸೆರಸ್ರ ಪತ್ತೋಡು ಬೊಲ್ದು ಕುಂಟು ಪತ್ತೋಡಿ ಬಂದ್ಬಿಡ ನಿಯಮ ಅವು ದನಾತನಿಗೆ ಎನ್ನಗ ಜನಕ್ಕೆಲ್ಲ ಒಂಜಿ ತೆರಿಯನೊಂದೆ ಇದು ಉದಾಹರಣೆಗೆ ಎಂಕಲ್ನ ಒಂಜಿ ನೇಮೋಡು ಬರ್ಕೆ ಪ್ರಧಾನ ಕುಲ್ಲೋಡು ಬರ್ಕೆದಾರ ಬಂದ್ಬಿನ ಬಿಲ್ಲವೇರು ಬೋಡೆ ಬೋಡು ಬರ್ಕೆದಾರ ಕುಲ್ನಾಗ ಅಪ್ಪ ಕಾರಡಕ್ಕೆ ಉದಾಹರಣೆಗೆ ಇರು ಬರ್ಕೆದಾರ ಅತ ಬಬ್ಬು ಸ್ವಾಮಿ ನೆಟ್ಟು ನಮ್ಮ ಗುತ್ತದ ಬರ್ಕೆದಾರಡಕ್ಕೆ ಕೊರಂಗೆ ಬನ್ನಾರ ನೆಂಪು ಎಂಗ್ಲ ಏ ರಾಜ ಬರ್ಕೆದ ನೆನಪು ನಿಗ್ಲ ಏ ರಾಜ ಬರ್ಕೆ ನೆಂಪುಗು ಬರ್ಕೆದ ಅಪ್ಪಗ ಬರ್ಕೆದಾರಡಕ್ಕೆ ಅನ್ನಕ ಅವ ಮತ್ತೆ ಇಂಚಾದ ಕಟ್ಲೆದ ಮಾರೆ ಅವಿನ ಅಂಚೆನೆ ಮಲ್ಪುಲಿ ಆರು ವಲ ಪಣದು ಪರ್ಲ ಯಾವ ದುಮ್ಮದ ಕಾಲೋಡು ಬೊಕ್ಕ ಕೆಲವದಕ್ಕಲ್ದಾನೆ ಮಲ್ತೇರು ಒಂಜಿ ಕೋಟಿ ಇಡು ತೂದು ನಮ್ಮ ಒಲ್ಲ ಬೊರ್ಲ ಪಂಡ ಆಯ್ತಾ ಒಲ ತೀರಲು ನೇರ್ಲ ತೀರ್ಜಿ ಮೂಲಕಟ್ಟಲೆಗೆ ವ್ಯತ್ಯಾಸ ಮೂಲಕಟ್ಟದ ಸ್ವರೂಪ ಎಂಚಂದಕ್ಕೆ ಎನ್ನಗ ಆನಿತ ದಿನಕ್ಕೂ ಸಾನ ಮಂಡಿಗೆ ಅಜ್ಜಿ ಈ ಮುಗೇರ ಸತ್ಯಲು ಬಿರ್ಮೇರ ಗುಂಡೋಡ ಐಕಾಯಿನ ಚಿತ್ರ ಶಕ್ತಿಲು ಅಕಲೆಗೆ ಸಾನ ಅಜ್ಜಿ ಅಕಲೆ ಕಲಾ ಕಲಾ ಸಾನ ಹತ್ರ ಚಿಟ್ಟೆ ಗಿಟ್ಟೆ ದಾಲೆ ಬಿರುಬಗರಿ ಮಾತ್ರ ಅಲ್ಲ ಕಡಂಜುನ ಮಂಚೋಡು ದೀಪನ ಕಡಂಜುನ ಮಂಚೋಡು ಕಡಂಜುನ ಮಂಚ ಉಂಡು ಅಂದ ಆಗ ಭದ್ರಬಾರಿ ಕಡಂಜು ಸಾನದ ಏಳು ಕೋಲು ಮುಂಡುಕು ಕೊಟ್ಟೆದ ನಿಕ್ಕ ಹಾಕಂದು ಆಗ ಹಿಂಗ ದೈವಸ್ಥಾನ ದೈವಸ್ಥಾನ ಕಟ್ಟುವ ಆ ದೈವಸ್ಥಾನ ಎಡ್ಮೂರ ಮಾಯಗರನತ್ತು ಅವು ಕಡಂಜುನ ಕಡಂಜುನ ಅಲ್ಪಕಾಲಿ ಎಡ್ಮೂರ ಮಾಯಗರ ದೈವ ಹತಾರಿ ಮಾತ್ರ ದೀಪನ ಅಂತ ಹೇಳ್ತಾನೆ. ಐಟ ಬಕ್ಕ ಹಲೇರ ಬಂಜುಲಿ ಇತರ ದೈವ ಕಡಂಜು ಬಂಡ ಕಡಂಜು ಬಂಡ ಭದ್ರಬಾರಿ ಕಡಂಜು ಎಲ್ಲಿ ಅಲ್ಲ ಇತ್ತ ನಮಕ ಸಮಯ ಅಜ್ಜಿ ಮೊಕಲು ಮುಲ್ತುರ್ದು ಪೋಯಿನಕುಲು ಬಡಕಾಯಿ ಮಾವೇರಿ ಗಂಗೆ ಗಂಗೆ ತೀರ್ಥ ಮೀರ ಪೋಯಿನ ಮಾತ ದೈವತ್ವ ಪಡೆಯಿನಕುಲ ದೈವಲ್ಲ ಪುರ ಮಾವೇರಿ ಗಂಗೆ ಪೋಪಿನ ಗಂಗೆ ಸ್ನಾನ ಅಂದ್ರೆ ಗಂಗೆ ಸ್ನಾನ ಮೀದು ಬನ್ನಾಗ ಕಡಜು ತಿಕ್ಕುನುಂಡು ಕಡಜುನು ಮಾತ ಈಗ ಉಚ್ಚಾರ ಕೊರ್ದು ఆయన ಮಾಯ ಮಲ್ತೋನ್ನ ಮಾತ ಕಟ್ಲೆ ಉಂಡು ಮತ್ತೆ ಇತ್ತ ನಂಗೆ ಸಮಯ ಅಂಚ ಕಡ್ಜುನ ಮಾತ ಮಾಯ ಮಲ್ತದ ಅಂಚ ಅಕುಲು ನಲ್ವೇರು ಸತ್ಯಲು ಮಾಡದ ಆತಿನ ಮೂವೇರು ಬಂದ್ಬಿಡ ಅಂಚ ಅದೇ ಕೊಡಜು ನಂಗೆ ಪ್ರಶ್ನೆ ಕೇಂದ್ರ ಬನ್ನಾಗ ಅಲ್ಲಿ ಮಾರುಕೊಟ್ಟಿದ್ದಾರೆ ಹೊಸಮಾರದಾರು ಸಾನೋಡು ಏತು ಸುತ್ತು ಬಲಿ ಬಂದ್ಬಿಡ ಏಳು ಸುತ್ತು ಬಲಿ ಏಳು ಸುತ್ತು ಬಲಿ ಒಲಿಮದ ಜತ್ತದ ಮುಜಿ ಸುತ್ತದ ಬಲಿ ಮಾನೆಚ್ಚಾನಗ ಮುಜಿ ಸುತ್ತದ ಬಲಿ ತಂಗಡಿ ಬಿದಾರದ ಒಂಜಿ ಸುತ್ತು ಬಲಿ ಟೋಟಲ್ ಸುತ್ತದ ಬಲಿ ಏಳು ಸುತ್ತು ಬಲಿ. ಆ ಏಳು ಸುತ್ತಕ್ಕೂ ಭಾರಿ ಪ್ರಾಧಾನ್ಯತೆ ಉಂಡು. ನಮ್ಮ ಕಲತ್ತ ದೈವಲು ಏರಿಕೆ ಅನ್ನಗ ಏಳು ಜನ ದೈವಲು ಎಲುವೇರು ಸತ್ಯಲು ಆ ಕಲತ್ತ ದೈವಲ್ನ ಒಂಜಿ ತರೆ ಚಪ್ಪರಮ್ಮಪುರ ಉಂಡು ಅವು ಏಳು ಏಳು ಜಿಡೆ ಅಂತ ಮಾಡೋದು ಉಂಡು. ಅಂಚ ಯಮಗುಂಡ ಏಲ ಬಿರ್ಮೆರೆಗ್ ಗುಂಡ ಏಲದೆ ಯಮಗುಂಡ ಅಂದ ಬೊಕ್ಕ ನಮ್ಮ ಬೊಕ್ಕಲ ಒಂಜಿ ಮಾತ ಉಂಡು ಅಂಚ ಪಡರೆ ಪಂಡ ಕೆಲವು ಉಂಡು. ಅಂಚ ಏಲೇಲೆಕ್ ಭಾರಿ ಮಲ್ಲ ಒಂಜಿ ಪ್ರಾಧಾನ್ಯತೆ ಭಾರಿ ಮಹತ್ವ ಉಂಡು. ಏಳು ಪನ್ಪಿನ ಶಬ್ದಕ್ಕೂ ಈ ಮುಗ್ಗೆರೆ ಕಲಟ್ಟು ಏಳು ಕೋಲುದ ಪಂಜಾನಿ ಜೈದಿನಿ ಏಳು ಕೋಲು ಪಂಜಿ ನಾಲ್ಕು ಕೋಲು ಅಡ್ಡೋಗು ನಾಲ್ಕು ಕೋಲು ಉದ್ದೋಗು ಏಳು ಕೋಲು ಒಂದು ಬಣ್ಣಗಾಯ್ಕ ಬೊಕ್ಕ ಸಾನ ಕಟ್ಟನಾಗಲ್ಲ ಅಂಚೇನಿ ಏಳು ಕೋಲು ಆಯದ ನಾಲ್ಕು ಕೋಲು ಆಯದ ಅಡ್ಡೋಗ ಅರೆ ಬರ್ರೆ ಬಲ್ಲಿ ನೀಟೋಗು ನಿಜ ಬರ್ರೆ ಬಲ್ಲಿ ಅಂಚ ಬರೋ ಲೆಕ್ಕ ಉಂಡು. ಅಂಚ ಅಕಲೆಗೆ ಒಂಜಿ ನಮ್ಮ ಇತ್ತೆ ಸರಿಯಾದ ಇನಿತ ದಿನ ಅಕುಲು ದೈವತ್ವಗು ಏರ್ ನಡೆವರೆ ಮುಟ್ಟ ಬೆರ್ಮೆರಿನ ಪ್ರಶ್ನೆ ಮಲ್ಪುನವರೆ ಮುಟ್ಟ ಬತ್ತಿ ಎತ್ಯ ದುಂಬು ದಿನಕ್ಕೂ ನಿಕಲು ಕೂಡ ಬರೋಡು ಕುಡೊಂಜಕ್ಕೆ ಬತ್ತ ಕುಲ್ಲುದು ನಮ್ಮ ಪೂರ್ಣವಾದ ಯಾಕೆಂಡ ಒಂದೊಂದು ದಾಖಲೆ ಸತ್ಯ ಒಂದು ದಾಖಲೆ ಅಸಂಖ್ಯ ಜನಕ್ಕಲು ತೂಪು ನಾವು ಒಂಜಿ ಆತ ಆರೋಗ್ಯಕರವಾಗಿ ನಂಚಿತ್ತಿನ ಜನಕಲಿಗೆ ವಿಚಾರಗಳು ಎತ್ತೋಡು ನೀವು ಲಡ್ಡು ಜನಲ ಬೈದಾರೆ. ನಮ್ಮ ಒಂಜಿ ಪ್ರಶ್ನೆ ಒಂಜೇ ಒಂಜಿ ಪ್ರಶ್ನೆ ಅಕೇರಿದವು ದಾದಕೆಂಡ ಈ ನಿಖಲ್ನ ಎಡ್ಮೂರ ಮಾಯಕಾರ್ಲೆಗೆ ಎಡ್ಮೂರ ಮಾಯಕಾರ್ಲೆಗೆ ಚಾಕಿರಿದಕುಲು ನಿಖಲ್ನ ಸಮುದಾಯದಕುಲೆ ಆಯ್ತಾ ನೇಮ ಕಟ್ಟರೆ ನಲಿಕೆ ಸಮುದಾಯದ ನಲಿಕೆ ಸಮುದಾಯ ನಿಖಲ್ನ ಚಾಕಿರಿದಕುಲು ಆವುಡುಂದಂಡ ಬುಡು ಕೊರ್ಪಿನಿಯರು ಒಂಜಿ ದೈವ ಬುಡು ಕೊರಡ್ತಾ ಅವಿಯೇರು ಬುಡು ಕೊರಡು ನಿಖಲ ಮೂಲ ಪರಂಪರೆ ಬಣ್ಣಗ ಈ ಕಲ್ಲು ಕಲಟ್ ಒಂಜಿ ಚಾಕಿರದ ಬಾಮ ಆಪಿನ ಅಂದ್ಬಾರ್ದು ಅಂದು ಆ ಚಾಕಿರದ ಬಾಮ ಅಂದ ಅನಗ ಧರ್ಮ ದೈವ ಅಂದ್ಬಾರ್ದು ಉರಿ ಧರ್ಮ ರಸ ಉಲ್ಲಾಯ ಬಣ್ಣದು ಪೂರ್ವದ ಕಟ್ಲೆಡಿಂಚಕ್ಕೆ ಅನಗ ಉಲ್ಲಯನ ಬಾಲ್ಭಂಡಾರ ಜಪಡಾದು ಆ ಉಲ್ಲಯನ ಬಾಲ್ಭಂಡಾರ ಜಪಡಾದು ಧರ್ಮ ನೇಮ ಮಲ್ಪಾದು ಆ ಉಲ್ಲಯಡ ವಾಕ್ಯವನ್ನು ಮಲ್ಪಾದು ಕುಟುಂಬದಾಕಲು ಮಾತ ಸೇರಿಕೆ ಸರಿ ಸಮಾನ ಉಂಟುದು ದೈವಕ್ಕೆ ಅನ್ನಕ ದೈವದ ಕಡೆಗೆ ಒಚ್ಚಿದು ಕೋರು ಆ ಧರ್ಮ ಕಲಟ್ ಕಲತ್ತ ಪೂಜಾರಿ ಬಂದ್ಬಿಡ ಧರ್ಮ ದೈವ ಧರ್ಮರಸ ಉಳ್ಳಾಯ ಬಿಡುಕೊರ್ಪೆ ಪಂಜಿರ್ಲಿ ಬಿಡುಕೊರ್ಪೆ ಇಜ್ಜಿ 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 ಆ ನಿಖಲ ಧರ್ಮರ ಅವೇ ಕಲತ್ತ ಕಲತ್ತ ಅಂಜ ಅಂಜ ನಿಖಲ ಕಲಟ್ ಬುಡುಕೊರ್ಪನ ಕ್ರಮ ಆ ನಿಖಲಿಗೆ ಮುಡಿಪುದ ಕ್ರಮ ಉಂಡ ಉಂಡು ಒಲ್ತಾ ತಿರುಪತಿ ತಾನೆ ತಿರುಪತಿ ನಾಗೆ ನಾಗೆ ಕುಲ ಕುಟುಂಬ ಕುಟುಂಬದಲ್ಲ ಉಂಡು ಆದಿ ಆಲಡ ಉಂಡು ಆದಿ ಆಲಡ ಮೂಲ ನಾಗೆಲ್ಲ ಉಂಡು ಆದಿ ಆಲಡದಲ್ಲ ಉಂಡು ಆವಡ ನಮ್ಮ ನಲ್ಲಾತೆ ಪಾತೆರ್ಗ ಸಾಮಾಜಿಕ ಜಾಲತಾಣಡು ಕಂಡಬಟ್ಟೆ ಜನ ನಿಖಲ್ನ ಇನ್ನಿತ ಕಾರ್ಯಕ್ರಮಕ್ಕೂ ಎಡ್ಡೆ ಸ್ಪಂದನ ಕೊಡ್ತೀರಿ. ಕೆ ಎನ್ ಅಡಿಗೆ ಅಡೂರು ತೋಂದಿಲ್ಲ, ಸಂದೇಶ್ ಕೋಟೆಕಾರ್ ತೋಂದಿಲ್ಲ, ಪ್ರವೀಣ್ ಪಿ ಅಮೀನ್, ಲೋಕಯ್ಯ ಪೂಜಾರ್ಲು, ಶಂಕರ ಕುಂಜಾತೂರು ಪೊರುಳದ ಮಾಹಿತಿ ಪಣದಲ್ಲಿರು. ಅಂಜನೆ ನಮಕ್ ಮೂಲು ಶಿವನಾಥ್ ಅನೂಪ್, ಅಂಚನೆ ಶಶಿಕಲಾ, ಬಬಿತಾ, ಶಶಿಧರ್, ರಾಮಕೃಷ್ಣ, ಲತೇಶ್, ನಿತೇಶ್ ಕೊಲಾಯ್, ಬೊಕ್ಕ ಕಾಂಚನ್ ಧನಂಜಯ್, ಅಂಚನೆ ಪವಿತ್ರ ಕುಮಾರ್ ಜೈನ್, ಸಂತೋಷ್ ಕುಮಾರ್, ಸುನೀಲ್ ಸಾಲಿಯಾನ್, ಕಂಡಬಟ್ಟೆ ಜನ ಈ ಸಾಮಾಜಿಕ ಜಾಲತಾಣ ತೂಂದುಲೇರು ಅಕ್ಕಲೆಗಳ ಅಂಚನೆ ಭಾರಿ ಪೊರ್ಲುಡು ನಿಕಲು ಸ್ಪಷ್ಟವಾದ ಪಾರ್ದನದ ಹಿನ್ನೆಲೆದ ಚರಿತ್ರೆನ ಒಕ್ಕಣೆ ಸಮೇತ ನಿಕಲು ಜನಕಲಿಗೆ ತೆರಿಪಾದು ಕೊರಿಯರು. ಸಮಸ್ತ ವೀಕ್ಷಕ ಬಂಧುನ ವತಿರ್ದು ನಿಕಲಿಗೆ ಯಾನ ಕುಡರ ಬೊಕ್ಕ ರಡ್ಡು ಜನಕಲ ನಮ್ಮ ಟಿವಿದ ವತಿರ್ದು ಸೊಲ್ಮೆ ಸಂದೇತ ಮಲ್ತೊಂದುಲ್ಲೆ. ವೀಕ್ಷಕ ಬಂಧುಗಳು ಇಂದು ಭಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚುತ್ತಿನ ದೈವದ ಕಲ ಕಾರ್ಯಕ್ರಮ ಒತ್ತು ಪ್ರಾಯೋಜಕರಾದ ನಂಕ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕಲ್ನ ಸಹಕಾರ ನಡಪುನಂಚುತ್ತನ ದೈವದ ಕಲ ಕಾರ್ಯಕ್ರಮ ಈತನೇಟ ರಡ್ಡ್ ಗಣ್ಯರಡ ಭಾರಿ ಪೊರ್ಲುಡು ಈತನೇಟ ಪಾತ್ರಗತೆ ಮಲ್ತ ಎಲ್ಲಂಜಿದ ದೈವದ ಕಲದ ಎಗ್ಗೆಡು ಏರು ನಮ್ಮೊಟ್ಟಿಗೆ ಬತ್ತು ಕುಲ್ವೇರೆ ಪಣಪನ ನಿರೀಕ್ಷೆ ನಿಕಲು ಮಾತೆರ್ಲ ಕಾತೊಂದಿಪ್ಪುನೆ ನಿಕಲ ಮಾತೆರ್ಲ ಅನುಕೇನೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೇ ಮಾತೆರಗಲ ಸೊಲ್ಮೆ. ನಮ್ಮ TV, the pulse of coastal Karnataka.